ದೇಶ ವಿದೇಶಡು ಬಾರಿ ಪೊರ್ಲಡು ಪೊರ್ಮಾಟ ಮಲ್ತೊಂದು ಪುನಚಿನ ಶ್ರೀಯುತ ಧರ್ಮಪಾಲ್ ದೇವಾಡಿಗ ಮೇರೆಗ್ ಚೇತಕ್ ಪೂಜಾರಿ ವೇದಿಕೆ ಬತ್ತದು ಒಂಜಿ ಗೌರವಾರ್ಪಣೆ ಮಲ್ಪೊಡು ಪಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ ಇನ್ನಿತ ಭಾಷಾ ಸಂಸ್ಕೃತಿ ಪೊರಂಬಾಟಡು ಪಾಲ್ಪಡೆತಿನಾರು ಶ್ರೀಯುತ ಧರ್ಮಪಾಲ್ ದೇವಾಡಿಗ ಈ ಕಾರ್ಯಕ್ರಮಗೋಸ್ಕರ ನಮ್ಮ ಈ ಊರದ ಅಭಿಮಾನ ಮಿತ್ತು ಭಾಷೆದ ಮಿತ್ತು ಸಂಸ್ಕೃತದ ಮಿತ್ತು ಅಭಿಮಾನದ ಇದು ಪಾಲ್ಪಡ್ತೀರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಉಡುಪಿದ ತುಳುಕೂಟದ ಗುರ್ಖಾರ್ಲನ ಪರವಾದ ಶ್ರೀಯುತ ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಅರ್ನ ಪರವಾದ ಆ ಸಂಸ್ಥೆದ ಹಿರಿಯ ಸದಸ್ಯರ್ಲ ಅಂದು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದುಕೆರ್ಲ ಅಂದು ಶೈಕ್ಷಣಿಕ ಸಂಸ್ಥೆಡು ಬೇತೆ ಬೇತೆ ಮರ್ಗಿರ್ಲ ತನ್ನ ತೊಡಗೆ ಸಾಯಿನಂಚಿನ ಯಾದವ ವಿಕೆ ಶ್ರೀಯುತ ಯಾದವ ವಿಕೆ ಮೇರೆಗೆ ನಮ್ಮ ಅಕಾಡೆಮಿದ ಪದುಕೆರ ಅಂಚಿನ ಶ್ರೀಮತಿ ಕಲಾವತಿ ದಯಾನಂದ್ ಮೇರೆ ವೇದಿಕೆ ಬದದ ಅವರೇನು ಗೌರವ ಮಾಲ್ಬೋದು ಬಂದಕ್ಕೆ ಏನೊಂದಲ್ಲೇ ಸೊಲ್ಮೇನು ಸಂದೈತ ಮಲ್ತೊಂದು ನಮ್ಮ ಇನ್ನಿತ ಸಂವಹನಕಾರರಾದ ಉಪ್ಪುನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರ್ಲ ಅಂದು ಅಳುಪ ವಂಶಸ್ಥೆರ್ಲ ಅಂದು ಅಂಚನೆ ತುಳು ಸಂಘಟದ ಮಿತ್ತು ಅಂಚನೆ ಬೇತೆ ಬೇತೆ ರೀತಿಯ ವಿಶೇಷವಾದ ತುಳು ಭಾಷೆದ ಆ ಲಿಪಿತ ಯೂನಿಕೋಡ್ದ ಬಗ್ಗೆ ಭಾರಿ ಪೊರಮಾಟ ಮಲ್ತೊಂದು ಪುನಂಚಿನ ಇನಿ ಕಾರ್ಯಕ್ರಮದ ಸಂವಹನಕಾರಲ ಆದ ಪುನಂಚಿನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟರ್ ಆಯ್ನ ಶ್ರೀಮತಿ ಕವಿತಾ ಮೇರು ಗೌರವಾರ್ಪಣೆ ಮಲ್ಪೊಡು ಬಂದು ಕೇನೊಂದೊಲ್ಲೆ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಗೆ ಕವಿತಕ್ಕ ಮನದಿಗೆ ಮಲ್ಪೊಡು ಬಂದು ಕೇನೊಂದೊಲ್ಲೆ ಬೈದಿನಂಚಿನ ಮಾತ ಬೇತೆ ಬೇತೆ ಸಂಘಟನೆದ ಪ್ರಮುಖರಿಗೂ ಅಂಚನೆ ಸಾಹಿತಿಲಿಗೂ ಅಂಚನೆ ಇನಿ ಪ್ರಶಸ್ತಿ ಸಮಾರಂಭದ ಪ್ರಶಸ್ತಿನ ಪಡೆಯೋನ್ರೆ ತಯಾರಾದ ಉಪ್ಪುನಂಚಿನ ಸಾಧಕರಿಗೆ ಮೋಕಿಡು ಒಂಜೇ ಪಾತ್ರೆಗಳು ಎದುಕೊಂದು ಯಾನ್ ಎದುಕೊಂದ ಪಾತ್ರೆಯನ್ನು ಮುಗಿತಲ್ಲ ಚುಕ್ಕರಿಪೆ ಸೊಲ್ಮೇಲು ನರೇಂದ್ರ ಕೆರೆಕಡ್ರೆ ಈ ಒಂಜಿ ಭಾಷಾ ಸಂಸ್ಕೃತಿಯ ಹೊರಮಾಟದ ಬಗ್ಗೆ ನಾನು ದುಮ್ಮಗು ನಮ್ಮಡ ಪುರ್ತದವಂತೆ ಕಡೆಸಿದನು ಐನಾತ್ ಸೂಕ್ಷ್ಮ ರೀತಿಯಲ್ಲಿ ನೆತ್ತ ಬಗ್ಗೆ ಒಂಜಿ ಪರಿಚಯ ಮಲ್ಪನೊಟ್ಟಿಗೆ ಹೊರಮಾಟದ ಬಗ್ಗೆ ತಿರುಪವಣಿಸಿನ ಕಜ್ಜೋನು ನಮ್ಮ ಆಕಾಶ್ ರಾಜಿ ನಡಪಲ್ಕೊಂಡು ಬಂದು ಅರ್ಡ ಭಿನ್ನಪ ಅಂತಂದುಲ್ಲೆ ಆತ್ಮೀಯವಾಯಿನಂಚಿನ ತುಳುನಾಡಿನ ಬಂದುಲ್ಲೆ ಭಾಷಾ ಸಂಸ್ಕೃತಿದ ಒಂಜಿ ಮಹತ್ವದಾದ ಪಂಡದ ಕರಿನ 2 ವರ್ಷದಿಂಚಿ ನಮಕ್ ಕೊರೋನಾ ಮಹಾಮಾರಿ ಬತ್ತಿ ಬೊಕ್ಕ ಮಾತರೆಗಳ ನಮ್ಮ ಅರಿವಿಗೆ ಬೈದುಂಡು ಒಂದು ಎಂಚ ಪಂಡ ಕೊರೋನಾ ಮಹಾಮಾರಿ ಬತ್ತನ ಬಗ ಶುರುಕಾದ ಪ್ರಪಂಚಡಿತ್ತಿನ ಮಾಂತ ದೇಶ ಎಲ್ಲ ತೂಯಿನ ನಮ್ಮ ದೇಶನ ಭಾರತ ದೇಶನ ದಾಯಕ ಪಂಡ ಜನಸಂಖ್ಯಾ ಸಾಂದ್ರತೆ ಬಂತು ಪಂಡ ಒಂಜಿ ಎಕರೆ ಜಾಗ 1 ಕಿಲೋಮೀಟರ್ ಸುತ್ತಳತೆಡು ಜನಸಂಖ್ಯೆ ಏತು ಉಂಡು ಪಂಡದು ತೂನಗ ನಮ್ಮ ದೇಶದ ಜನಸಂಖ್ಯೆ ಮಾತ ದೇಶದ ಹೆಚ್ಚು ಉಂಡು. ಚೀನಾ ದೇಶದ ಜನಸಂಖ್ಯೆ ನಮ್ಮದು ಜಾಸ್ತಿ ಇತ್ತಂದಲ್ಲ ಅಕಲ್ನ ವಿಸ್ತಾರ ಜಾಸ್ತಿ ಇತ್ತು ನಡೆದತ್ರ ಸಾಂದ್ರತೆ ಅಂಕಲ್ನ ಜಾಸ್ತಿ ಇತ್ತು ನಡೆದತ್ರ ಈ ಕೊರೋನಾ ಪಂಪುನ ಒಂಜಿ ವಿಷ ಮಹಾಮಾರಿಡ್ದು ಭಾರತ ಸಂಪೂರ್ಣವಾದ ಹೀನಾಯ ಪರಿಸ್ಥಿತಿಗೆ ಪೋಪುಂಡು ಪಂಪುನಂಚಿನ ಒಂಜಿ ಅಭಿಪ್ರಾಯ ವಿಶ್ವ ಮಟ್ಟಕ್ಕೆ ಎಂಡದು ಬರ ಶುರುವಂಡು ಅಂಚಿನ ಸಂದರ್ಭಡ್ ಇಡೀ ವಿಶ್ವದ ಮಾತಾ ಒಂಜಿ ತಂತ್ರಜ್ಞರು ವಿದ್ವಾಂಸರಿನ ಊಹೆಯನ್ನು ಮೀರ ಎಂಕಲ್ನ ಭಾರತ ದೇಶ ಲಕ್ಕದಂತಂಡು ಕೊರೋನಾಡ್ದು ಅತಿ ಕಡಿಮೆ ಒಂಜಿ ತೊಂದರೆಯನ್ನು ಅನುಭವಿಸನಂಚಿನ ದೇಶ ನಮ್ಮ ಪಂಡದು ನಮ್ಮ ಧ್ವಜಪಾದ ಕೊರಿಯ ಅವಡ್ದು ಬೊಕ್ಕಲ್ಲ ನಮ್ಮ ಲಕ್ಕದ ಉಂತದೆ ಇತ್ತೆಲ್ಲ ನಮ್ಮ ಆ ಕೊರೋನಾ ನಮಕ್ ದಾಲ ಮನ್ಪರ ಆಯ್ಜಿ ಪನ್ಪುನ ಧ್ವಜಪಾಯ ನೆಕ್ ಮಾಮಲ್ಲ ಕಾರಣ ಎಂಕಲ್ನ ಭಾಷಾ ಸಂಸ್ಕೃತಿ ನಮ್ಮ ಸಂಸ್ಕೃತಿ ಇಪ್ಪುನಂಚಿನ ಒಂಜಿ ವಿಶೇಷತೆ ನಮ್ಮ ಯೋಗ ನಮ್ಮನ ಆಹಾರ ಪದ್ಧತಿ ಇಪ್ಪಡು ನಮ್ಮನ ಜೀವನ ಶೈಲಿ ಇಪ್ಪಡು ನಮ್ಮನ ಇಲ್ಲದ ಮರ್ದಲು ಇಪ್ಪಡು ಇಂಚ ಭಾರತ ದೇಶದ ಮಾತ ಮೂಲ ಮೂಲೆಡು ವಿಶಿಷ್ಟವಾಯಿನ ಆಯಾಯ ಪ್ರಕೃತಿಗೆ ಅನುಕೂಲವಾಯಿನಂಚಿನ ಒಂಜಿ ಔಷಧೀಯ ಗುಣದ ಆಹಾರ ಪದ್ಧತಿ ಒಂದು ಮಾತ ಕಾರಣ ಅದು ನಮಕ್ ಕೊರೋನಾ ದಾಲ ಮನ್ಪರಾಯಿಜಿ ಅವೇ ಈ ಕೊರೋನಾದ ಉಗಮ ಸ್ಥಾನ ಇನ ಚೀನಾಡು ಇತ್ತೆಲ್ಲ ನಮ್ಮ ಲಾಕ್ಡೌನ್ ತಗೊಂಡಿಲ್ಲ ಇತ್ತೆಲ್ಲ ಅಲ್ಪ ದಿನೋಲ ಸಾವಿರಾರು ಜನ ಸೈಪುನಂಚಿನ ವಿಶ್ವದಾದ್ಯಂತ ಇಟಲಿ ಅಮೆರಿಕ ಅಂಚಿನ ಸಂಪೂರ್ಣ ಅಭಿವೃದ್ಧಿ ಹೊಂದಿನಂಚಿನ ದೇಶದ ಸಮೇತ ನೆಟ್ಟು ನರಗದು ಪೋಯ ಅಂಡ ನಮ್ಮನ್ನ ದಾಲ ಮನ್ಪರಾಯಿಜಿ ಒಂದು ಎಂಕಲ್ನ ಭಾಷಾ ಸಂಸ್ಕೃತಿದ ತಾಕತ್ತು
ಬಂದಲೆ ಒಂದೇ ತಪ್ಪಿದ್ದೇ ಅತ್ತನ ವಲಯ ಮರ್ಗಿಲ್ಡು ನಮಬೋದು ತೂನಗ ಭಾರತದ ಈ ಒಂಜಿ ಗಟ್ಟಿ ತಾಕತ್ತದ ಪಿರಾಡಿಪ್ಪುನಂಚಿನ ಶಕ್ತಿಯೇ ಭಾಷಾ ಸಂಸ್ಕೃತಿದ ತಾಕತ್ತು ಬೊಕ್ಕ ನಮ್ಮಡೆಪ್ಪುನಂಚಿನ ವೈವಿಧ್ಯತೆದ ವಿಚಾರ ಬಂದಾಗ ಚೀನಾಗ ದಾಯಗೆ ಇತ್ತು ತೊಂದರೆ ಅಂಡ್ ಪನ್ಪುನ ಒಂಜಿ ವಿಷಯನೇ ಅನ್ಕೊಂಡ್ರೆ ಪೊಪ್ಪೆ ಮುಲ್ಲು ಚೀನಾ ದೇಶಡ್ ಮಾತೆಲ್ಲ ಒಂಜೇ ಲೆಕ್ಕ ಒಂಜೇ ಜನಾಂಗದ ಕಲಿಪ್ಪುನು ಮಾತೆಲ್ಲ ಒಂಜೇ ಮುಖಚರ್ಯೆ ಒಂಜೇ ಚರ್ಮ ಒಂಜೇ ಆಹಾರ ಪದ್ಧತಿ ದಾಯಪಂಡ 4000 ವರ್ಷದ ಪಿರಾವೆ ಚೀನಾ ದೇಶದಕ್ಕಲು ಅಕಲ್ನ ಚೀನಿಯರ ಒಂಜಿ ಜನಾಂಗದಕ್ಕಲು ಬುಂಡ ಬೇತೆ ಏರ್ಲ ಇಪ್ಪರ ಬಲ್ಲಿ ಪಂಡದು ಸಂಪೂರ್ಣವಾದ ಬೇತೆ ಜನಾಂಗನ ನಾಶ ಮಂತು ತೆತ್ತೇರಕಲು ಅಂಚಾದೀನಿ ಸಾರ್ಸ್ ಎಪ್ಪಡ್ ಕೋವಿಡ್ ಇಪ್ಪಡಿಂಚಿನ ಬೇತೆ ರೋಗಲ್ನ ಮೂಲ ಚೀನಾದ ಸ್ವಲ್ಪ ಏತ ಜನಸಂಖ್ಯೆ ಅಂಡಲ್ಲ ಅಕಲು ನರಗೊಂದುಲ್ಲೇರು ಅಂಚ ನಮ್ಮ ತುಳುನಾಡದ ವಿಷಯ ಬಂದಾಗ ತುಳು ಅಕಾಡೆಮಿ ಶುರುವಾವರ ಕೆಲವು ವರ್ಷದ ದುಂಬೆ ಅವೇತೋ ವರ್ಷದ ದುಂಬು ನಮ್ಮ ತುಳುನಾಡದ ಬೇತೆ ತುಳು ಸಂಘಟನೆಲು ಈ ಭಾಷಾ ಸಂಸ್ಕೃತಿನ ಒರಿಪಾವಡು ಪನ್ಪುನಂಚಿನ ಪೊರಂಬಾಟನ ಮಂತಂದು ಬರ್ತದ ಇಂಚಿನ ಒಂಜಿ ಪೊರಂಬಾಟಕ್ಕೆ ಒಂಜಿ ಮಂತೊಂದು ಬತ್ತಿನಂಚಿನ ತುಳುನಾಡದ ಮಹಾಮಲ್ಲ ಸಂಘಟನೆಲು ಸುಮಾರು ಇಲ್ಲ ಇನ್ನಿತ್ತ ಈ ಒಂಜಿ ಕಾಲಘಟ್ಟಡು ನಮ್ಮ ತುಳುನಾಡು ತುಳು ಕೂಟಲು ತುಳು ಒಕ್ಕೂಟಲು ಬೇತೆ ಸಂಘ ಸಂಸ್ಥೆಲು ಜೈ ತುಳುನಾಡು ಯುವ ತುಳುನಾಡು ತುಳುವೆರು ಕುಡ್ಲ ತುಳುವಾಸ್ ಕೌನ್ಸಿಲ್ ಯುನೈಟೆಡ್ ತುಳುವೆರ ಚಾವಡಿ ಇಂಚಿನ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಇತ್ತಂದಲ್ಲ ನಮ್ಮ ಅಕಾಡೆಮಿ ಹಿಡಿದು ಈ ಸಾರಿಗೆ ಪ್ರಮುಖವಾಯಿನಂಚಿನ ಒಂಜಿ ಪಿರಾಕದ ಭಾರಿ ವರ್ಷದ ಸೇವೆ ಸಲ್ಲಿಸವನಿಪ್ಪುನಂಚಿನ ಮೂಜಿ ಸಂಘ ಸಂಸ್ಥೆಲಿದ ಅಧ್ಯಕ್ಷರನ್ನು ನಮ್ಮ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ದಾದ ಬೊರುಂಬಾಟ ಐತ ಶಕ್ತಿ ದಾದ ಐತ ಪ್ರಯೋಜನದಾದ ಪನ್ಪುನ ಒಂಜಿ ವಿಚಾರ ವಿನಿಮಯಕ್ಕೆ ಮೂಲಲೆತ್ತದ ಅಂಚ ನಮ್ಮ ಒಟ್ಟಿಗಿನಿ ಪೆರಿಯರಾಯಿನಂಚಿನ ದಾಮೋದರ ನಿಸರ್ಗ ಕುಡ್ಲ ತುಳುಕೂಟದ ಅಧ್ಯಕ್ಷರು ಇನ್ನು ನಮ್ಮೊಟ್ಟುಗುಲ್ಲೇರು ಮಾಮಲ್ಲ ಸಂಘಟಕರು ಮೇರು ಯಕ್ಷಗಾನ ಪ್ರೇಮಿ ದೇವಸ್ಥಾನ ಎಲ್ಲ ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನ ಮಾರಿಕಾಂಬ ದೇವಸ್ಥಾನ ಬೈದರ್ಲಗರುಡಿ ಕಂಕನಾಡಿನೆತ್ತ ಅಧ್ಯಕ್ಷರಾದಿತ್ನಾರು ಸಹಕಾರ ಸಂಸ್ಥೆದ ಅಧ್ಯಕ್ಷರಾದಿತ್ನಾರು ತುಳುಕದ ಭಾರಿ ಬೆಂತನಾರು ಮೇರು ದಾಮೋದರ ನಿಸರ್ಗರನ್ನು ಈ ಸಂದರ್ಭಡಿ ಅನ್ನು ಸ್ವಾಗತ ಮಲ್ತೊಂದು ಅವೆತ್ತ ನಮ್ಮ ಒಟ್ಟಿಗೂ ಅಖಿಲ ಭಾರತ ತುಳು ಒಕ್ಕೂಟದ ಇತ್ತದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಧರ್ಮಪಾಲ ದೇವಾಡಿಗರುಲ್ಲೇರು ಮೇರು ತುಳುತ ಮಿತ್ತ ಅಭಿಮಾನ ಹಿಡಿದು ತುಳುತ ಒವೇ ಕಾರ್ಯಕ್ರಮ ಇತ್ತಿ ಕೊಡ್ಲೆಗ್ ಬೊಂಬಾಯಿಡು ಬಾರಿ ಮಲ್ಲ ಉದ್ಯಮಿ ಅಂಡಲ ಅರ್ನ ಒತ್ತಡನ್ನು ಬರಿಕದಿದ್ದು ತುಳುತ ಕಾರ್ಯಕ್ರಮ ಇತ್ತಿ ಕುಡ್ಲಗ ಉಡುಪಿಗೆ ಜತ್ತದ ಬರ್ಪೇರು ಅಂಚನೆ ಇನಿ ನಮ್ಮನ ಒಂಜಿ ಆಹ್ವಾನದ ಮಿತ್ತು ಮೂಲ ಬತ್ತದ ಓಲಗಾತೇರು ಶ್ರೀಯುತ ಧರ್ಮಪಾಲ ದೇವಾಡಿಗರು ಭಾರಿ ಮಲ್ಲ ಸಮಾಜ ಸೇವಕರು ಪಂಡದ ಗುರುತಿಸಾದ್ನಾರು ಆದ್ನ ದೇವಾಡಿಗ ಸಮಾಜ ರತ್ನ ಪನ್ಪುನಂಚಿನ ಪ್ರಶಸ್ತಿ ಪಡೆತ್ನಾರು ಅವು ಹತ್ತಂದೆ 24 ಪ್ರಶಸ್ತಿಲೇನಾರು ಪಡೆಯೊಂದಿನಾರು ಈ ಸಂದರ್ಭ ಅವೇನು ಮಾತ ಪಂಡೊಂದು ಕುಲ್ಲುಂಡ ಭಾರಿ ಉದ್ದಾವು ಅಂಚನೆ ನಮ್ಮ ಒಟ್ಟಿಗೂ ಉಡುಪಿದ ತುಳುಕೂಟದ ತುಳು ಮಿನದನ ಪನ್ಪುನ ಒಂಜಿ ಕಾರ್ಯಕ್ರಮದ ಸಂಚಾಲಕರು ಶ್ರೀಯುತ ಯಾದವ ಕರ್ಕೇರ ಮೇರು ಉಲ್ಲೇರು ನಿಜವಾದೀನಿ ನಮ್ಮ ತುಳುಕೂಟದ ಅಧ್ಯಕ್ಷರಾಯನಂಚಿನ ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಮೇರೆ ನಮ್ಮೊಟ್ಟಿಗೆ ಇಪ್ಪೊಡಿತ್ತಂದು ಬೇತೆ ಒಂಜಿ ಸಹಕಾರಿ ರಂಗದ ಕಾರ್ಯಕ್ರಮದ ಮಿತ್ತಾರು ಅಲ್ಪ ಒಂಜಿ ಕಾರ್ಯಕ್ರಮದ ಹತ್ರ ಬರ್ರ ಅವಂದಿನಂಚಿನ ಕಾರಣದ ಹತ್ರ ಯಾದವ ಕರ್ಕರರು ಉಡುಪಿ ತುಳುಕೂಟದ ಮಾತಾ ಕಾರ್ಯಡು ಒಂಜಿ ಬೆನ್ನೆಲುಬಾದಿತ್ತದು ಮಾತನೆಲ್ಲ ಒಂಜಿ ಅನುಭವಸ್ಥರಾಯ ನಡೆದ ಹತ್ರ ಮೇರೆನ ಅರನ ಒಂಜಿ ಬದಲಿಗೆ ಕಡಪಡ್ದು ಕೊಡ್ತೇರು ನಮ್ಮ ಯಾದವ ಕರ್ಕರರು ಉಪ್ಪುಂದ ಕಾಲೇಜಿಡು ಪ್ರಾಂಶುಪಾಲರಾದಿರ್ಲೇರು ಕನ್ನಡದ ಪ್ರಾಧ್ಯಾಪಕರಾದಿರ್ಲೇರು ಉಡುಪಿ PUC ಕಾಲೇಜಿಡು ಸಮೇತ ಕನ್ನಡ ಪ್ರಾಧ್ಯಾಪಕರು ಅವು ಅತ್ತಂದೆ ನಮ್ಮ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರಲ್ಲ ಅಂದು ಮೇರ್ನ ಬಗ್ಗೆ ಒಂಜಿ ವಿಶೇಷವಾದ ಒಂಜಿ ವಿಷಯ ಪನ್ಪುನೊಂದಾಂಡ ನಮ್ಮ ತುಳುನು ತೃತೀಯ ಐಚ್ಛಿಕ ಭಾಷೆ ಪನ್ಪುನೇನು ನಮ್ಮ ಹೈಸ್ಕೂಲ್ ಬೊಕ್ಕ ಪ್ರಾಥಮಿಕ ಶಿಕ್ಷಣ ಅಳವಡಿಸೋಡಂಡ ಕೆಲವು ವರ್ಷದ ದುಂಬು ನಮ್ಮ ಯಾದವ ಕರ್ಕೇರ್ನ ಸಾಧನೆ ನೆಟ್ಟು ಬಾರಿ ಉಂಡು ಆರ್ನ ಒಂಜಿ ಸಾಧನೆ ಆರ್ನ ಒಂಜಿ ಸಂಘಟನೆದ ನೆತ್ತ ಫಲವಾದ ಇನ್ನು ತುಳು ವಿದ್ಯಾಭ್ಯಾಸ ಒಂದುಂಡು ಬಂದಿಲ್ಲ ಶುರುಕಾದಿಯಾನ ಧರ್ಮಪಾಲ್ ದೇವಾಡಿಗರಡಕೆಂಬೆ ಅಖಿಲ ಭಾರತ ತುಳು ಒಕ್ಕೂಟ ಈ ಒಂಜಿ ಸಂಘಟನೆದ ಒಂಜಿ ಸ್ಥಾಪನೆ ಇಂಚ ಅಂಡು ನೆತ್ತ ಬಗ್ಗೆ ಏರು ಮಾತ ಪೊರಂಬಾಟ ಮಲ್ತೇರು ಇತ್ತದ ಒಂಜಿ ವ್ಯವಸ್ಥೆಡು ಐತ ಕೆಲಸಲ್ಲಿ ಇಂಚ ನಡತಂದುಂಡು ಪಂಡದು ತೆರಿಪಾವುಡು ಪಂಡದು ಕೇಂಡಮ್ಮ
ಮಾತರಿಗಳ ಸುಲ್ಮೇಲು ಅಖಿಲ ಭಾರತ ತುಳು ಒಕ್ಕೂಟ ಶುರುವಾದ ಸಾಧಾರಣ ಒಂದು 20-30 ವರ್ಷ ಆಂಡ್ ಒಂದು SR ಹೆಗ್ಡೇರ್ನ ಒಂಜಿ ಮುತಾಳಿಕೀಡು ಕೆಲವು ಮಾಬಲ್ ಶೆಟ್ರು ನಿಸರ್ಗರು ಬೊಕ ಅಂಚನೆ ಬೇತೆ ಬೇತೆ ಮಹಾಮಲ್ಲ ಜನಕಲು ಸೇರಿದು ಈ ಒಂದು ಅಖಿಲ ಭಾರತ ತುಳು ಒಕ್ಕೂಟನು ಸ್ಥಾಪನೆ ಮಾಡಿದೇರು. ಒಂದು ಬಾರಿ ಒಂಜಿ ಪೊರ್ಲುಡು ನಡ್ದು ಆಂಡಲ ಒಂದ ಸಮಯಡು ನಡುಟುವಂತೆ ಅವು ಕಾಲಾನುಸಾರವಾದ ಕೆಲವು ಒಂಜಿ ಕಿಂಜ ಪ್ರಾಬ್ಲಮ್ ಒಂತೆ ಅಡೆಗೆ ಸ್ಥಿತಿಗೆ ಆಗ್ತಂಡು ಯಾನು ಸಾಧಾರಣ ಒಂಜಿ ವರ್ಮ ವರ್ಷೋಡು ತುಂಬು ಅನ್ನಕ್ಕೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಒಂದು ಅಧ್ಯಕ್ಷ ಸ್ಥಾನ ಅನ್ಕೋತೀನಿ ಯಾನು ಐಟ್ರ ಪಕ್ಕ ಎಂಕ್ಲೆಗ್ ಒಂಜಿ ಪ್ರಗತಿದ ಉನ್ನತ ಸ್ಥಾನ ತಿಕ್ಕರಬಹುದು ಐಟ್ರ ತುಂಬು ಅವೇ ಟೈಮುಡು 2001ನೇ ಇಸ್ವಿಡು ಪರಮ ಪೂಜ್ಯ ನಮ್ಮ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ್ನ ಮುತಾಳಿಕೆಡು ವಿಶ್ವ ತುಳು ಸಮ್ಮೇಳನ ಆಂಡು ಐಟ್ ಎಂಕ್ ಮಹಾರಾಷ್ಟ್ರಡು ಉಪಾಧ್ಯಕ್ಷರಾದ ಮಲ್ತಿರಾರು ಐಟ್ರ ಪಕ್ಕ ಎಂಕ್ ಮಕ್ಕಳ ಆಸಕ್ತಿ ಮಸ್ತ್ ಬತ್ತಡು ತುಳುತ ಭಾಷೆಗೆ ಒಂಜಿ ಎಡ್ಡ ರೀತಿಯ ಒಂಜಿ ಸ್ಥಾನಮಾನ ತಿಕ್ಕೊಡು ಎಂಕ್ಲೆಗ್ ಬೊಕ್ಕ ಪೂಜ್ಯ ಕಾವಂತೇರ್ನ ಒಂಜಿ ನೇತೃತ್ವಡು ಮಹಾಮಲ್ಲ ಕಾರ್ಯದಿಂದ ಆವಂದುಂಡು ಇಡೀ ನಮ್ಮ ದೇಶ ವಿದೇಶಡು ಎತ್ತೆತ್ತು ತುಳುವೇರು ಉಲ್ಲೇರ ಅಕ್ಲೆಗ್ ಒಂಜಿ ಸಂಪರ್ಕವಾದ ಪಾತ್ಯರ್ ತಗಂಡು ಅಕ್ಲೇನು ಬರ್ಪಿನ್ಲಕ ಮಲ್ಪಾದು ತುಳುತ ವಿಷಯಡು ತುಳುತ ಆಚಾರ ವಿಚಾರ ಸಂಸ್ಕೃತಿ ಒಂದು ಪೂರ ವಿಷಯನು ಪೂಜ್ಯ ಕಾವಂತೇರು ಸಾಧಾರಣ ಮೂಜಿದಿಂದ ಪ್ರೋಗ್ರಾಮನ್ನು ಉಜೇಡು ಮಲ್ತೇರು ಒಂಜಿ ಅದಗ ಒಂಜಿ ಎಚ್ಚರಿಕೆ ಆಂಡು ಮಾತ್ರ ತುಳುವೆರೆಗ್ಲ ಒಂಜಿ ತುಳುತ ಸಂಸ್ಕೃತಿ ಏನಾ ಪಂಡದು. ಸೊ ಅದಾಗ ನಮ್ಮ ಅಖಿಲ ಭಾರತ ತುಳು ಒಕ್ಕೂಟಲ ಒಂಜಿ ಎಡ್ಡೆ ರೀತಿಯ ಒಂಜಿ ಸ್ಥಾನಮಾನವನ್ನು ಪತ್ತೊಂದು ದುಂಬತ್ತಡು ಐಟ್ರ ಪಕ್ಕ ಎಂಕ್ಲು 2018ನೇ ಇಸ್ವಿಡು ನಮ್ಮ ಒಂದು ನಮ್ಮ ಅಡ್ಯಾರಡು ಎಂಕ್ಲು ವಿಶ್ವ ತುಳು ಸಮ್ಮೇಳನ ಪೂಜ್ಯ ಕಾವಂತೇರ್ನ ನೇತೃತ್ವಡೆ ಮಲ್ತಾ ಎಂಕ್ಲು ಅವ್ರನ್ನ ಆಶೀರ್ವಾದಕ್ಕೆ ತಂದು ಎಂಕ್ಲು ದುಂಪೋದು ಅವೇನು ಮಲ್ಪ ಸ್ಟಾರ್ಟ್ ಮಲ್ತಾ ಅದಾಗಲ್ಲ ಎಂಕ್ಲೆಗ್ 2-3 ದಿನ ಪ್ರೋಗ್ರಾಮ್ ಎಂಕ್ಲು ಮಲ್ಪಟ್ಟು ಇಚ್ಛೆತ್ತಡು ಅಲ್ಲ 2 ದಿನ ಪ್ರೋಗ್ರಾಮ್ ಮಲ್ತದೆ ಎಂಕ್ಲು ಭಾರಿ ಯಶಸ್ವಿನಿ ಎಂಕ್ಲು ಪಡೆವಿರಿಯ ಪನ್ನಗ ದೇಶ ವಿದೇಶಗಳ ಜನಗಳು ಬರ್ತೀರು ತುಳುತ ಪ್ರತಿ ಒಂಜಿ ವಿಷಯ ಇಡ್ಲ ಅವೇನು ತೆರಿಪಾದ ತುಳುದ ಭಾಷೆ ನಂಗೆ ದೇಬೋಡು ತುಳುತ ಆಚಾರ ವಿಚಾರ ನಂಗೆ ದೇಬೋಡು ಪಂಪಿನ ಒಂದು ವಿಚಾರನು ಇಡೀ ಜಗತ್ತಿಗೆ ನಮ್ಮ ತೆರಿಪಾಯ ಜಗತ್ತ ಇಡೀ ತುಳುವೇರಿನಗಳು ಒಟ್ಟಾದ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಮಾಡ್ತೀರಿ ಐಟ್ರ ಬಗ್ಗೆ ಎಂಕ್ಲು ಪ್ರತಿ ವರ್ಷಲ ತುಳುತ ಅಖಿಲ ಭಾರತ ತುಳು ಒಕ್ಕೂಟದ ಪ್ರತಿ ಒಂದು ಕಾರ್ಯಕ್ರಮಗಳ ಮಲ್ತದ್ದು ಇನ್ನಕ್ಕೆ ಜನಕ್ಕೆ ಒಂಜಿ ಬುಡತಿನ ಒಂದು ಸಂದೇಶನು ಕೊರೊಂದಿಲ್ಲ ಭಾಷೆ ಅಡ್ಮನೆ ಪರಿಚಯದ ಬೋರ್ಡು ಪಂಪಿನ ಒಂದು ವಿಚಾರಗಳು ಪೂಜಾ ಕಾವಂತೇರ್ಲ ಅಂಚೆನೆ AC ಬಂಡಾರ್ಲು ಯಾನ್ ಎಂಕ್ಲು 3-4 ಜನ ಡೆಲ್ಲಿ ಪೋದು ಸತ್ರ ಎಂಕ್ಲು ನೆತ್ತಪರವಾದ ಹೋರಾಟ ಮಲ್ತ ಪೂಜಾ ಕಾವಂತೇರು ಪ್ರೈಮ್ ಮಿನಿಸ್ಟರ್ ಸತ್ರ ರಾಜನಾಥ್ ಸಿಂಗ್ಗೆ ಮಕ್ಕಳಿಗೆ ಮಾತ್ರ ಮನವಿ ಕೊರತು ಎಡಮನೆ ಪರಿಚಯ ಸೇರುಡು ಪಂಪಿನ ಒಂದು ವಿಚಾರವನ್ನ ದಿಯರು ಐಟ್ರ ಪಕ್ಕ ದಾಲ ದುಂಪೋದಿಸಿ ಮಾತ್ರ ಒಂದೊಂದು ಮಲ್ಲ ಒಂದು ನಂಗೊಂದು ಸಂಕಟದ ವಿಷಯ ಯಾಕೆ ನನ್ನ ಇಂಚಿನ ಮಲ್ಪುಡು ಪಂಪಿನ ವಿಚಾರ ನನ್ನ ನಮ್ಮ ದುಂಬೋತ್ನ ಪೋಡು ಸ್ವಲ್ಪ ಸಲ್ಮೇಲೆ ಧರ್ಮಪಾಲ್ ದೇವಾಡಿಗೆರೆ ನಮ್ಮ ಒಟ್ಟಿಗೆ ಪುನಃ ದಾಮೋದರ್ ನಿಸರ್ಗೆರೆ ಮೇರ್ಲ ಅಖಿಲ ಭಾರತ ತುಳು ಒಕ್ಕೂಟದ ಮಾಜಿ ಗುರುಕಾರ್ಲು ಅರೆಡ ಯಾನಿತ್ತೆ ನಮ್ಮ ತುಳು ಕೂಟ ಕುಡ್ಲ ಈ ಎಗ್ಗೆದ ತುಳುಕೂಟ ಕುಡ್ಲದ ಸ್ಥಾಪನೆ ಇಂಚಾಂಡು ಆಯ್ತಾ ಏಕ ಏರು ಮಾತ ಪೊರಂಬಾಟ ಮಲ್ತೇರು ಏತು ಮಾತ ಭಂಗ ಬರ್ತರು ಪಂಪನ ವಿಚಾರನ ತೆರಿಪಾವಡು ಪಂಡದ ಕೆಂಡೊಂದು ಕುಡ್ಲ ತುಳುಕೂಟ ಹಿರಿಯ ಸಂಸ್ಥೆ ಉದೇನು SR ಹೆಗ್ಡೇರು ಸ್ಥಾಪನೆ ಮಲ್ಪೋಡು ನಮ್ಮ ಒಟ್ಟಾವಡು ತುಳುವೇರಿನ ಸಂಘಟನೆ ಮಲ್ಪೋಡು ಪಂಪಿನ ದೃಷ್ಟಿಕೋನೋಡು ಆರು ಪ್ರಾರಂಭ ಮಲ್ಪೋಡು ಅದರ ಒಟ್ಟಿಗೆ ರತ್ನಕುಮಾರಿ ಜೈನ್ ಅದು ಮುರಾಣಿಮಠಲ ಈ ತುಳುಕೂಟದ ಕಾರ್ಯದರ್ಶಿ ಆದಿತ್ಯನ ಅವು ಒತ್ತಂದೆ ಬ್ಲೇಸಿಯಸ್ ಡಿಸೋಜ SK ಅಮೀನ್ ಬೊಕ್ಕ AC ಭಂಡಾರಿ ಮಕ್ಕಳು ಮಾತ್ರ ಒಟ್ಟು ಸೇರಿಸೋದು ಆರು ಅನೇಕ ಬೇರೆ ಥರದ ಚಟುವಟಿಕೆಯನ್ನು ಮತ್ತೊಂದು ಬರ್ತೀರಿ. ಈ ತುಳುಕೂಟರು ಅಧ್ಯಕ್ಷ ಯಾನ ಆಯ್ಬಕ್ಕ ಎನ್ಮನೆ ಪರಿಚಯದವು ಒಂಜಿ ಸೇರ್ಸಾವನ ಬಗ್ಗೆ ಒಂಜಿ ಚಿಂತನೆ ಮಾಡ್ತಿದ್ದು 2003ನೇ ಇಸ್ವಿಡು ಡೆಲ್ಲಿಗೆ ಒಂಜಿ ನಿಯೋಗನು ಕೊನೆಯ ಅಲ್ಪ ಕೊನೋದು ಅದ್ವಾನಿ ಗೃಹ ಮಂತ್ರಿ ಆದಿತ್ಯರು ಆರ್ನ ನಿಕಟ ಸಂಪರ್ಕಿಯಾದ ನಮ್ಮ ಜಾರ್ಜ್ ಫರ್ನಾಂಡಿಸ್ ಇರ್ತೀವಿ. ಆ ಜಾರ್ಜ್ ಫರ್ನಾಂಡಿಸ್ ಒಂಜಿ ಮನವಿನಿ ಕೊರಿಯ ಎನ್ಮನೆ ಪರಿಚಯದವು ನೆನ್ಸೇರ್ಸ ಅವರು
ದಯచేసి ಅವರು ಇಂಚಿನ ವಿಷಯ ಪನ್ಪಿನೇನು ಪೂರ ಐದು ಮನದಟ್ಟು ನೆತ್ತ ಪರಿಣಾಮವಾದ ಬರ್ಪಿನ ಐತ ಮಗಿರ್ನ ವರ್ಷ ನಮ್ಮ ಪಾರ್ಲಿಮೆಂಟ್ 2004 ಈ ಒಂದು ವಿಚಾರನು ದೇರ್ತದ ಬರ್ತದೆ ಅವರು ಚರ್ಚೆಲಾದ ಐಟ್ ಬಕ್ಕ ನೆಕ್ ಕೊರಡುನ್ನ ಅಂಡ ಭಾಷಾ ಅಕಾಡೆಮಿದು ದಾದಾ ಮಾತ ಅರ್ಹತೆಲು ಗೋಡು ಪನ್ಪಿನೇನು ಗುರುತಿಸೋಡು ಪನ್ಪಿನ ತೀರ್ಮಾನ ಅವರು ಬರ್ತಾರೆ ಅಂಚ ಗುರುತಿಸೋಡು ಬಂದು ತೀರ್ಮಾನ ಬಂದಾಗ ಅಲ್ಪ ಮುಖ್ಯವಾದ 3-4 ಕಂಡೀಷನ್ ಐಟ್ ಒಂಜನೆ ಈ ಭಾಷೆಡು ಒವ್ವೇ ಒಂಜಿ ಭಾಷೆ ಆದಪ್ಪಡು ಐಟ್ ಬೋಳಿತ್ತಿನಾತ್ ಸಾಹಿತ್ಯಲು ಬೋಡು ಮಾತ್ರ ತಂದೆ ಆ ಸಾಹಿತ್ಯಲು ಇತ್ತಿಂದ ಯಾರಂದ್ರೆ ಅವು ಅನುಷ್ಠಾನಕ್ಕೆ ಬರೋದು ಪನ್ಪಿನ ಒಂಜಿ ವಿಚಾರ ರಡ್ಡನೇ ದಾನೆ ಬಂದಾಗ ಐಕ್ ಲಿಪಿ ಉಂಡ ಬಾಕಿದ ಭಾಷಾ ಅಕಾಡೆಮಿದಾಗಲು ಶಿಫಾರಸು ಮಾಡಿದ ಪ್ರಕಾರ ಒಂದು 3-4 ಭಾಷೆಗಳಿಗೆ ದೇಶದ ಈ ಎನ್ಮನೆ ಪರಿಚಯದ ಗುರಿಗೆ ಆ ಸಾಲಿಡು 5 ರಾಜ್ಯದ ಭಾಷೆ ಹೊಂದಿರ್ತದೆ ಐಟ್ ನಮ್ಮ ತುಳು ಭಾಷೆ ಒಂಜಿ ಒದಿದುಬೋದು ಈ ಕಾರಣವನ್ನು ಓಡಾಡು ಬಾಕಿ ತಕ್ಕಳು ಮಾತ್ರ ಮಿತ್ತು ಬುರಿಯರು ನಮ ತೀರ್ತು ಬುರಿಯ ಅಂಡ ನೆಕ್ ಈ ಒಂಜಿ ಅರ್ಹತೆ ಹೆಚ್ಚಿನ ಮಾತಾಬೋದು ಅವೇನು ನಮ್ಮ ಸಾಧನೆ ಮಲ್ತದ ತೋಜಾದ ಅವರು ಕೊರಿಯನ್ನ ಅಂತ ಸಾಧ್ಯ ಕುಡಂಜಿ ವಿಚಾರ ಹೆಚ್ಚಿನ ಪನ್ನಂಡ ರಾಜ್ಯದ ಭಾಷೆ ಆದುಕೋಡು ರಾಜ್ಯಗಳು ಈ ಭಾಷೆಗಳ ಒಂದು ಮಾನ್ಯತೆ ಒಪ್ಪೋದು ಅಂಡ ನಮ್ಮ ಕರ್ನಾಟಕ ರಾಜ್ಯಗಳು ಆಯ್ಕೆ ಮಾನ್ಯತೆ ಇತ್ತು ಆಯ್ನೇದ ಹತ್ರ ಇತ್ತ ನಮ್ಮ ಮಲ್ಕೊಡ ಕೆಲಸ ದಾನೆ ಪಂಡಿಂದ ಈ ಭಾಷಾ ವಿಚಾರದ ಮಿತ್ತು ನಮ್ಮ ಇಡೀ ನಮ್ಮ ತುಳುನಾಡು ಪಂಡಿಂದ ನಮ್ಮ ಇಂಚಿ ತೆಂಕಾಯಿ ನೀಲೇಶ್ವರದ ಬತ್ತಿನ ಇಂಚಿ ಬಡಕಾಯಿ ಗೋಕರ್ಣ ಮಟ್ಟ ಇತ್ತು ನಾವು ಅಂಚೆನೆ ಕಳೆದ ಬರೀರ್ದು ಘಟ್ಟದ ಪುಡೆ ಬಿಟ್ಟಲ್ಲ ಪ್ರಚಾರಗಿತ್ತಿನ ಚಾಲನೆಗಿತ್ತಿನ ಚಾಲ್ತಿಡಿತ್ತಿನ ಭಾಷೆ ಈ ತುಳು ಭಾಷೆ ಆಂಡಲ ನೆಕ್ ಮಾನ್ಯತೆ ತೆಗೆದು ನೆಟ್ಟಿದ್ದು ದುಂಬು ಒಂಜಿ ಚಳವಳಿ ಅನಗ ಬಹುಶಃ 52 ಇಸ್ವಿ ಆದುಕೋಡು ನಮ್ಮ ಡಾಕ್ಟರ್ ಶಿವರಾಮ ಕಾರಂತೇರ್ನ ಪಲಯೆ ಕಾರಂತೇರು ಇರ್ತೇವೆ 6 MP ಆದುಪುನಗ ಆ ಕಾಲೋಡು 6 ಬಾರಿ ಪೊರ್ಬಾಟ ಮಲ್ತೇವೆ ಆಂಡ ಮಲ್ಪುನದಾನೆ 6 ಒರ್ಜಿ ಕೈಟ್ ತಾಟಿ ಬಟ್ಟುಂಡ ಶಬ್ದಗೇನುಜಿಗೆ ಅಂಚನೆ ರಡ್ಡು ಕೈಟ್ ತಾಟಿ ಬಟ್ಟುಂಡ ಮಾತ್ರ ಶಬ್ದಕ್ಕೇನು ಆರೆಗೆ ಬೆಂಬಲ ದಿಕ್ಕಿಜಿ ತುಳುನಾಡಿದ ಜನಕುಲಾಲ ಬೆಂಬಲ ದಿಕ್ಕಿಜಿ ಅಂಚನೆ ಆಕಲ್ನ ಸಂಸತ್ತಿರಲ್ಲ ಆರೆಗೆ ಹೆಚ್ಚಿನ ಬೆಂಬಲ ದಿಕ್ಕನ್ನೇ ತಾತ್ರ 6 ಅಡೆಗೆ ಸ್ಥಗಿತಾಯರು ಕೆಲಸ ಕಾರ್ಯಗಳು ಉಂಟಾದ ಬಿಟ್ಟಿದೆ ಅಂಚನೆ ತಾತ್ರ ಇಂಚ ಇಂಚಿತ್ತಿನ ಈ ಒಂಜಿ ಭಾಷೆದ ಲೆಕ್ಕ ಈ ತುಳುಕೂಟ ಆನೆಯದು ಬಕ್ಕ ಪ್ರಾರಂಭ ಮಾಡ್ತದೆ ಅಂಚ ಈ ತುಳು ಭಾಷೆನ ಲಿಪಿತ ರೂಪಡು ಚಾಲನೆಗೆ ಕಂತದ್ದು ಐಟ್ ಬಕ್ಕ ಐಕ್ ಮಾನ್ಯತೆಗೆ ಒಂಜಿ ಆಗತ್ತೆ ತಿಕ್ಕಿಲಕನಂಕ ಆಪಣು ಪಂಪಿನ ದೃಷ್ಟಿಕೊಂಡು ಲೆಕ್ಕ ಕೈಪಾಡಿಯ ಅದೇ ಕೊಟ್ಟುಡು ನಮ್ಮ ಕುಂಡೂರು ವೆಂಕಟರಾಜ ಪುಣಿತ್ತಾಯರು 6 ಈ ಭಾಗವತ ಪುಸ್ತಕ ಕೊಡುದು ತೆಗ್ಗಿದು ತೆತ್ತಿನವು ಶಬ್ದ ತುಳು ಶಬ್ದೊಳಗೆ ಸಾಧಾರಣ 500-600 ವರ್ಷದ ದುಂಬುದ ಆ ಪುಸ್ತಕ ಐಟಿದ್ದು ಪೆಜ್ಜಿದೆತ್ತಿನ ಒಂದು 20-28 ಅಕ್ಷರನು ಜೋಡಣೆ ಮಾಡ್ತದೆ ಇಂದು ದುಂಬುದ ತುಳು ಲಿಪಿ ನೆಟ್ಟು ನಮ್ಮ ಬರಹೋಗು ಚಾಲ್ತಿಗೆ ಕಂತನೆಲ್ಲ ಅಂಡ ನಂಗೆ ಕೊಂಚ ಪ್ರಯೋಜನ ಆಪಣು ಒಂದು ಬಂಡೆ 6 ಪೆಜ್ಜಿನ ತುಳುಟೆ ಒಂಜಿ ಕಾಪಿನ ಹೆಂಗೆ ಕಡಪಡಿಯರು ರಿಕ್ವೆಸ್ಟ್ ಮಲ್ತೇರಿ ಆಂಡ ಮಲ್ಪುನದಾನೆ ನಮ್ಮ ತುಳುವೆರಡ ಒಗ್ಗಟ್ಟಿತ್ತು ತುಳುವೆರು ಐಕ್ ಸಹಾಯ ಕೊರ್ಪಿನ ಗುరించి ಆ ಪುಸ್ತುಡು ಕೆಲವು ಸಾಹಿತಿ ನಗುಲು ಸಮೇತ ದಾನೆ ಬಂಡೆ ಸಂಘಟಕ ನಗುಲು ಸಮೇತ ಒಂದು ಆಪಿನ ಪೋಪಿನ ಬೇರತ್ತು ನನ ಈ ಲಿಪಿನ ಕಲ್ತು ಉನ್ನೇನು ನಮ್ಮ ಜನಪುಲಿ ಕಲ್ಪಾದು ಐಟ್ ಬಕ್ಕ ಉನ್ನೇನು ಬರೆಪಿನಿಯಪ್ಪ ಉನ್ನೇನು ಜನಪುಲು ಓದುನಿಯಪ್ಪ ಅಂದು ಬಂಡೆ
ಐಟ್ ಮುಖ್ಯವಾದ ಸ್ವಾರ್ಥ ಒಂದಿರ್ತೇನೆ ಹೆಚ್ಚಿನ ಪನ್ನಾಗ ಮಾತ ಕನ್ನಡೋಡು ಬರಪಿನప్పుడు ಅಕಲು ನನ್ನ ಕಲ್ತಿದ ಬರೆಯರ ಉಂಡ ಸಾಧ್ಯ ಅಂಚಾದ ಪುನಗ ನೆಕ್ ನಮ್ಮ ಆಯ್ನಾಥ್ ಪಿರಜಾರನ್ನಿದ್ದೆ ಕನ್ನಡನೇ ಮಾಧ್ಯಮ ಕನ್ನಡದಲ್ಲಿ ಮಾಧ್ಯಮ ಅಂತಂದು ನಮ್ಮ ಮುಂದುವರಿಪಿಗ ಪಂಪಿಂಚಿತ್ತಿನ ಒಂಜಿ ಆಲೋಚನೆ ಬರ್ತದು ಒಂತೆ ಸಹಕಾರ ಇದ್ದಂದೆ ಅವು ಪಿರವರಿದು ಐಟು ಬಕ್ಕ ತುಳು ಅಕಾಡೆಮಿ ಒಂಜಿ ಭಾಷೆ ಅತ್ತಿಂದ ಒಂಜಿ ಸಾಹಿತ್ಯ ಬುಲೆವುಳುಂದಾಂಡ ಐಕ್ ಸರಕಾರದ ಪ್ರೋತ್ಸಾಹ ಬೋರ್ಡ್ ಅವು ಸಹಕಾರದ ಪ್ರೋತ್ಸಾಹ ಬೋರ್ಡುಂದಾಂಡ ಒಂಜಿ ಅಕಾಡೆಮಿ ಬೋರ್ಡು ಅಂಚ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಒಂಜಿ ಮನವೊಂದಿಗೆ ಅವು ಬೆಂಗಳೂರು ತುಳುಕೂಟದ ಗುರು ಅಪಗಾಯಿತ ಅಧ್ಯಕ್ಷರಾಯಿಚಿತ್ತಿನಾರು ಅವಳು ನಡೆಸಿಚ್ಚಿತ್ತಿನ ಸಮ್ಮೇಳನಗಳು ರಾಮಕೃಷ್ಣ ಹೆಗಡೆಯರ್ನ ಮುಖ್ಯಮಂತ್ರಿ ಆದ ಪುನಗ ಅವೇನು ದುಂಬುದಿಯರಿ ಆ ಕಾಲೋಡ ಆಯ್ಜಿ ಅಂಡ ಆಯ್ತು ಪಕ್ಕ ನಮ್ಮ ಮಂಗಳೂರು ಒಂದೇ ಪ್ರಭಾವವನ್ನು ನಡೆಸಿಚ್ಚಿತ್ತಿನ ಅಖಿಲ ಭಾರತ ತುಳುಕೂಟಲ ಸೇರಿಗೆಡು ಮಂತಿಂಚಿತ್ತಿನ ಒಂದು ಸಮ್ಮೇಳನ ಮೂಜಿದಿಂತ ಆ ಮೂಜಿದಿಂತ ಸಮ್ಮೇಳನಗಳು ಮಾನ್ಯ ನಮ್ಮ ಈ ಮಣ್ಣಿನ ಮಗೆ ಆಯ್ತಿನ ವೀರಪ್ಪ ಮೈಲು ಮೂಲೆ ಘೋಷಣೆ ಮಾಡ್ತೇವೆ ಆಕಸ್ಮಿಕವಾದ ಆಯ್ನ ಚಿತ್ರ ಕೆಲಸದಲ್ಲಿ ತೋರಿಸಿ ಬರ್ತದೆ ಮಾತಾಡಿ ಕಣ್ಣಿಗೆ ಮನಸ್ಸಿಗೆ ನೆನಪಂಚಿತ್ತಿನ ರೀತಿಯಲ್ಲಿ ಆ ಸಡನ್ ಇದಕ್ಕೆ ಒಂದು ಗೆಸ್ಟ್ ಆದ ವೈದ್ಯನಾದ್ರೆ ಘೋಷಣೆ ಮಾಡ್ತೇವೆ ಅದಕ್ಕೆ ಒಂದು ಅಧ್ಯಕ್ಷನ ನೇಮಕ ಮಾಡ್ತೇವೆ ಪ್ರೊಫೆಸರ್ ಅಂಚ ಒಂಜಿ ಹಿರಿಯರಾಯನಗಿರೆ ಎರಡು ಮಾಹಿತಿದ ಒಂಜಿ ಮಲ್ಲ ಭಂಡಾರನೇ ಉಂಟು ಒಂದು ಕೊರ್ತದ ಅಭಾವದ ಹತ್ರ ನಮ್ಮ ಒಟ್ಟಿಗೂ ಶ್ರೀಯುತ ಯಾದವ್ ಕರ್ಕೇರ ಪ್ರಾಂಶುಪಾಲ ಇರುತ್ತಾರೆ ಅದನ್ನು ಒಂಜಿ ಪಾತಿರ್ಪಾದ ಕೂಡ ಯಾನು ಪಿರ ತಿರುಗದೆ ಇರ್ನಡೆಗೆ ಬರ್ತಾರೆ ಶ್ರೀಯುತ ಯಾದವ್ ಕರ್ಕೇರ್ ಉಡುಪಿ ಭಾಗಡು ಉಡುಪಿ ಜಿಲ್ಲೆಡು ಮಾಮಲ್ಲ ಪೆರ್ಮೆದ ಸಂಘಟನೆ ಪಂಡ ನಮ್ಮ ಉಡುಪಿದ ತುಳುಕೂಟ ನಿರಂತರವಾದ ಒವೇ ಸಂದರ್ಭಡು ಒವೇ ಅಡೆತಡೆ ಬರಡು ಉಡುಪಿ ತುಳುಕೂಟದ ವರ್ಷಗೊಂಜಿ 10 ಮಲ್ಲ ಮಲ್ಲ ಕಾರ್ಯಕ್ರಮಲು ಉಂತುನ ಪಂಡದ ಇಜ್ಜಿ ಅಂಚಿನ ಒಂಜಿ ಪೆರ್ಮೆದ ಕರಿನ ಸರ್ತಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ರಾಜ್ಯ ಪ್ರಶಸ್ತಿನ ಗೆಟ್ಟೊಂದಿನಂಚಿನ ಒಂಜಿ ಸಂಸ್ಥೆ ಉಡುಪಿ ತುಳುಕೂಟ. ಈ ತುಳುಕೂಟದ ಸ್ಥಾಪನೆ ಬೊಕ್ಕ ಒಂದೆತ್ತ ಒಂಜಿ ಬೇಲೆಲ್ಲಿ ಎಂಚ ಆವೊಂದುಂಡು ಪನ್ಪುನ ವಿಷಯನ ತೆರಿಪಾವಡು ಪಂಡ ತಿರಡಕೆಂಡ ತುಳುನಾಡದ ದೈವದೇಯರ ನಕ್ಕು ಮಾತ್ರ ಎಟ್ಟೆ ಮಲ್ಪಡೊಂದು ತುಳುಕೂಟದ ಉಡುಪಿದ ಪರವಾದ ಸುಗಿತೊಂದು ಡಾಕ್ಟ್ರೆ ಅವು ಸ್ಥಾಪನೆ ಇಂಚ ಆಡು ಬಂದಾಗ ಡಾಕ್ಟರು ನಮ್ಮ ಭಾಸ್ಕರಾನಂದ ಕುಮಾರ್ KMCಲಿ ಕೆಲಸ ಮಾಡ್ತಿದ್ದಾರೆ. ಆರು ಸಾಂಸ್ಕೃತಿಕ ರಂಗದ ಒಂಜಿ ಎಡ್ಡೆ ಬಾಲೆ ಯಕ್ಷಗಾನದ ಎಡ್ಡೆ ಬೊಕ್ಕ ನಾಟಕದ ಬೊಕ್ಕ ಬರಬಿನ ಒಂಜಿ ಮರಲಿತ್ತೀನಿ ಆಗ ನಾವು ಬಲಗಡು ಒಟ್ಟು ಸೇರಿಸ ಒಂದು ಗಂಗಾಧರ ಕಿದಿಯರು ಉಲ್ಲೇದು ಮೂಲು ಗಂಗಾಧರ ಕಿದಿಯರು ಬೊಕ್ಕ ಹರೀಶ್ ಬೋಳೂರು ಭಾರಿ ಬೆಗರ್ಸಿಂಡು ಬೆಂತಿನಕ್ಲಾಕಿ ಅಕಲ್ ಒಂಜಿ 2 ಮಂದಿ ಅಂತ ಥೀಮ್ ಕಟ್ಟದು ತುಳುಕೂಟ ಉಡುಪಿ ನಮ್ಮ ಅಪ್ಪೆ ಭಾಷೆದ ಒರಿಪೋಡು ಐದು ಒಂಜಿ ಎಡ್ಡೆ ದಂಬುಂಡು ಪಂಡು ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ನ ಸ್ಥಾಪಕ ಅಧ್ಯಕ್ಷ ಸ್ಥಾನೋಡು ಉಡುಪಿ ತುಳುಕೂಟ ಬರ್ತದೆ. ತುಳು ರಾಜ್ಯ ಬೋಡು ಒಂದು ಬದು ಸುರುಟು ಉದ್ಘೋಷಣೆ ಮಲ್ತಿನ ಪಣಿಯಾಡಿದರ್ನ ಆ ಪೊರ್ಲ ನೆಲಟು ಬತ್ತಿನ ಎಂಗೆಲ್ಲ ತುಳುಕೂಟ ಅಂದು ಬಂದರೆ ಭಾರಿ ಖುಷಿ ಆಗೋದು. ಈರ್ ಪಲ್ಲೆಕ್ಕ ಅವು 10 ಆಕ್ಟಿವಿಟೀಸ್ ಹಚ್ಚಿ ಉಂಟು. ಪ್ರತಿ ವರ್ಷ ಆ ಆಕ್ಟಿವಿಟೀಸ್ ನಡ್ಕೊಂಡು ಐಕೊಂದು ಸಮಿತಿ ಉಂಟು. ಅವು ರಿಜಿಸ್ಟ್ರೇಷನ್ ಆಗ್ತದೆ. ಆ ರಿಜಿಸ್ಟ್ರೇಷನ್ ದ ಪ್ರಕಾರನೇ ನಿಯಮಾವಳಿದ ಪ್ರಕಾರನೇ ಆಯ್ತು ಸದಸ್ಯರು ಸಮಿತಿ ಸದಸ್ಯರು ಐತೆ ಆಕ್ಟಿವಿಟೀಸ್ ನಡಪು. ಥ್ಯಾಂಕ್ ಯು. ಸೊಲ್ಮೇಲೆ ಶ್ರೀಯುತ ಯಾದವ್ ಕರ್ಕೇರ್ ಇತ್ತೆ ದಾಮೋದರ ನಿಸರ್ಗರ ಬಾತಿರ್ನಾಗ ತುಳುಕು ಒಂಜಿ ಎಡಮನೆ ಪರಿಚ್ಛೇದ ಸ್ಥಾನಮಾನ ತಿಕ್ಕೋಡಾಂಡ ದಾದ ತೊಂದರೆಲುಂಡು. ಒಂಜಿ ಶಾಸ್ತ್ರೀಯವಾಯಿನಂಚಿನ ಸ್ಥಾನಮಾನದ ಅಗತ್ಯ ಉಂಡು. ಶಾಸ್ತ್ರೀಯವಾಯಿನಂಚಿನ ಒಂಜಿ ಸಾಹಿತ್ಯದ ಅಗತ್ಯ ಉಂಡು. ಬೊಕ್ಕ ಒವೇ ಭಾಷೆಗ ಇತ್ತನೇ ಆಯ್ನಂಚಿನ ಲಿಪಿತ ಅಗತ್ಯ ಉಂಡು. ಅವೆತ್ತ ಒಟ್ಟುಗು ಸಂಘಟನೆ ಅಗತ್ಯ ಉಂಡು. ಬೊಕ್ಕ ರಾಜ್ಯಡ್ ಅಧಿಕೃತವಾದ ಒಂಜಿ ರಾಜ್ಯ ಭಾಷೆ ಘೋಷಣೆ ಆವೋಡು ಪನ್ಪುನಂಚಿನ ಒಂಜಿ ವಿಷಯನ ಮಂಡನೆ ಮಾಡ್ತೀರಿ. ತುಳು ಖಂಡಿತವಾದ ಪಂಚದ್ರಾವಿಡ ಮಹಾಭಾಷೆಲೆಡು ಒಂಜಿ ಆಯ್ನ ಹಿಡ್ದತ್ರ ನಮಕ್ ಖಂಡಿತವಾದ ಶಾಸ್ತ್ರೀಯ ಸ್ಥಾನಮಾನಗ ಬೋಡಾಯ್ನಂಚಿನ ತಾಕತ್ ಸಾಹಿತ್ಯ ಮಾತ ನಮ್ಮಡು ಉಂಡು. ದುರಂತ ದಾದಾಂಡು ಪಂಡ ನಮ್ಮ ಒಂಜಿ ಈ ಒಂಜಿ ಬೇತೆ ಬೇತೆ ಒಂಜಿ ಜ್ಞಾನದ ಕೊರತೆಡ್ದತ್ರ ಒಂದು ಪಿದೈ ಬತ್ತಿಜ್ಜಾಂಡ್ ಇತ್ತೆ ಪ್ರತಿಯೊಂಜಿ ವಿಚಾರಲ ಒಂಜಿ ಪಿದೈ ಬರೋಂದುಂಡು ನಮಕ್ ಮಾತ ತೆರೆಯೊಂದುಂಡು.
ಅಂಡ ಯಾನ್ ಈ ಸಂದರ್ಭಡ್ ಆರು ಬಂಡಿನ ಒಂದು ಎಚ್ಚರಿಕೆದ ಪಾತ್ರ ಸಂಘಟನಾತ್ಮಕವಾದ ನಮ್ಮ ಒಟ್ಟುಗಾವಡು ಬೊಕ್ಕ ರಾಜ್ಯದ ಒಂದು ಅಧಿಕೃತ ರಾಜ್ಯ ಭಾಷೆ ಆವಡು ಪಂಪನಂಚಿನ ವಿಷಯ ಯಾನ್ ಪ್ರಸ್ತಾಪ ಮಲ್ತಂದು ನಮ್ಮ ಧರ್ಮಪಾಲ್ ದೇವಾಡಿಗರಡ ಕೇಣು ಯಾನ್ ಸಂಘಟನಾತ್ಮಕವಾದ ಸಂಘಟನೆಯನ್ನು ಬಲಪಡಿಸವರ ಬೇತೆ ಬೇತೆ ಊರುಡು ದೂರದ ಬೊಂಬಾಯಿಡು ಮತ್ತು ಬೆಂದದು ಎಂಚ ಈಗ ಏತು ಪ್ರಯತ್ನ ಬರ್ತಾರೆ ಪಂಪುನಂಚಿನ ಪ್ರಶ್ನೆನ ನಾನು ಕೇಂಡಂಬ ಅವೇತ ಒಟ್ಟಿಗೂ ನಮ್ಮ ತುಳುನಾಡು ಸುಮಾರು ಸಂಘಟನೆಲ್ಲ ಅಂಡ ಮಾತ ಸಂಘಟನೆಲ್ಲ ಮಧ್ಯಡು ಸಂಪರ್ಕ ಎಂಚ ಉಂಡು ಈ ಬಗ್ಗೆ ಇನ್ನ ಅಭಿಪ್ರಾಯದಾದ ಪಂಡು ಧ್ಯಾನ ಧರ್ಮಪಾಲ್ ದೇವಾಡಿಗರಡಕ್ಕೆ ಅಂತ ಮುಖ್ಯವಾದ ಬೇತೆ ಬೇತೆ ಸಂಘಟನೆಯಲ್ಲೂ ಮಸ್ತ್ ತುಳು ಕೆಲಸ ಮಾಡ್ತಂದುಲ್ಲೇ ಅಂಡ ಯಾನ ಮುಲ್ಪ ಒಂದು ಊರುಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಕೆಲವು ಕೋಟಿ ಅಂತ ಪ್ರೋಗ್ರಾಮ್ ಹೋದಾಗ ನಮ್ಮ ತುಳುವೇರಿನ ಸಂಘಟನೆದ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನೆ ಕೆಲವು ಸಲ ಕನ್ನಡ ಅವೇನು ಭಾರಿ ಆಶ್ಚರ್ಯ ಅದೇ ಕೆಲವು ಸೇರ್ಬೋದು ಪಣಪಿನ ಉಂಟಲ್ಪ ನಮ್ಮ ತುಳುವೇರಾದ ನಮ್ಮ ತುಳು ಭಾಷೆ ಇತ್ತು ಹೋರಾಟ ಮಾಡ್ತದೆ ನಮ್ಮ ತುಳು ಭಾಷೆ ಮನೆ ಪರಿಚಯ ಬೋರ್ಡ್ ಪಂಪಿನ ಒಂದು ವಿಚಾರ ನಮ್ಮ ಮಾತಾಡುಂಟು ಮಾತಾಡಲು ಗೊತ್ತು ನಾಡ ನಿರೂಪಣೆ ಕಾರ್ಯಕ್ರಮ ನಮ್ಮ ಕನ್ನಡ ಗೊತ್ತಿಲ್ಲ ಕನ್ನಡವು ನಿಜವಾದ ನಮ್ಮ ಒಂಜಿ ಐದು ಕೊಡ್ತಿನ ಪ್ರಾಧಾನ್ಯತೆ ಪೂರ ಕೊರಡು ಐದು ಅವು ನಮ್ಮ ರಾಜ್ಯ ಭಾಷೆ ಐದು ಪೂರ ಕೊಡೋದಿನ ಮೂಲ್ಯ ಪೂರ ಕೊರಡು ಆಂಡ ಮುಲ್ಪದ ಕಾರ್ಯಕ್ರಮ ಅಂತ ಕನ್ನಡ ಸಾಧ್ಯ ಅವೊಂಜಿ ಮಲ್ಲ ಒಂಜಿ ಕೊರತೆ ನಂಗೆ ಅವನುಂಡು ಎರಡನೇ ಅದು ಸಂಘಟನೆ ಭಾರಿ ಪೂರ್ಣ ಕೆಲಸ ಮಾಡ್ತುಂಡು ಬೇತೆ ಬೇತೆ ತುಳುತ ಸಂಘಟನೆ ಉತ್ಪಾದನೆ ಒಂದುಂಡು ಐಟಿ ರೀತಿಯ ಕೆಲಸ ಮಾಡ್ತುಂಡು ಅಂಚೆನೆ ಪರದೋಷ ಪಂಡಿತ ನಮ್ಮ ಬಾಂಬೆ ಬತ್ತಂಡ ಬೇತೆ ಬೇತೆ ಸಂಘಟನೆಯಲ್ಲೂ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗಲ್ಲ ತುಳು ಭಾಷೆಡೆ ಒಂಜಿ ನೃತ್ಯ ಪುಡ ಅವಿನ ತುಳುಟ ನಮ್ಮ ಸಾಂಸ್ಕೃತಿಕ ಪ್ರೋಗ್ರಾಮ್ನೇ ನಮ್ಮ ಒಂಚ ಮಲ್ತೊಂದು ಈಗಲೂ ಪೂರ ಕೆಲವು ಸಂಘಟನೆಗಳು ಪೂರ ಪೋಯಿನವಲ್ಲ ಅಂಚೆನೆ ಪ್ರಚಾರ ಮಾಡ್ತೊಂದಿಲ್ಲ ಅವೇ ಪ್ರಕಾರ ಪೂರ ಹೆಚ್ಚಾದ 99% ಬಂಡ್ಪೇನ ಅವು ಪೂರ ತುಳುಟೇ ಅವೊಂದುಂಟು ಐಟಲ್ ಸದ್ಯ ತುಳುತ ಒಂಜಿ ಮಾನ್ಯತೆ ಅಲ್ಪ ಹೆಚ್ಚ ಒಂದುಂಟು ಅಂಚೆನೆ ದೇಶ ವಿದೇಶಗಳು ನಮಗೆ ಪೋಂಡ ಇದ ಅಮೇರಿಕಾ ಉಪ್ಪಡು ಇದರ ದುಬೈ ಉಪ್ಪಡು ತುಳು ಭಾಷೆಗೆ ಎಡ್ಡೆ ಮಾನ್ಯತೆ ಕೊರೊಂದಿಲ್ಲೇರು ಅಲ್ಪದ ಸಂಘಟನೆ ಭಾರಿ ಲಾಗದೆ ಕೆಲಸ ಉಂಟು ತುಳು ಐಸಿರಿ ಬಂದು ಬ್ಯಾಂಗ್ಳೂರು ಹೊಸತ್ತು ಒಂದು ಚಾಲನೆ ಮಾಡ್ತಿದ್ದು ಹುಡುತಿನಾಥ ಇಟ್ಟು ತುಳುತ ವಿಷಯಗಳು ನಂಗೆ ತಿಳಿವಳಿಕೆ ಕೊರೊಂದಿಲ್ಲೇರು ನಿಜವಾದ ನಮ್ಮ ತುಂಡ ಪಿದೆಯದ ಊರುಡು ಬೊಕ್ಕ ಪಿದೆಯದ ದೇಶಡ್ ಕನ್ನಡ ಭಾಷೆಲ್ಲ ಬುಳೆಪಾತಿನಕ್ಲು ತುಳುವರೆ ಪಂಡದು ನಮ್ಮ ಪೆರ್ಮೆಡ್ ಪನ್ನಲ್ಲಿ ಪಿದೆ ಹಿಡಿಪುನಂಚಿನ ಕನ್ನಡ ಸಂಘಲೇನು ಅಭಿವೃದ್ಧಿ ಮಂತದ ಐಕ್ ಒವೇ ರೀತಿಯ ಸಹಕಾರ ಕೊರತು ಕನ್ನಡ ಶಾಲೆಲೇನು ಉದಾಹರಣೆಗೆ ಬೊಂಬಾಯಿಡ್ ಕನ್ನಡ ಶಾಲೆಯನ್ನು ಸ್ಥಾಪನೆ ಮಾಡ್ತಿದ್ನಕ್ಲೆ ತುಳುವೇರು ಇಂಚ ತುಳುವೇರು ಕನ್ನಡಗೂ ಸರಿಯಾದ ಸೇವೆಗೂ ತುಂಬ ಮಂತದೇರು ಅವೆತ ಒಟ್ಟಿಗೂ ತುಳುನು ಮದತು ಬುಡಿಯರು ಪಂಪನ ಒಂಜಿ ಬೇನೆನು ನಮ್ಮ ಧರ್ಮಪಾಲ್ ದೇವಾಡಿಗರು ಈ ಸಂದರ್ಭ ಪಂಡೇರು ಒಂಜಿ ನಡುಟೊಂಜಿ ಪಾತ್ರ ಮಾಡ್ತಾನ ಡಾಕ್ಟರ್ ಸುನೀತಕ್ಕ ಇತ್ತ ಒಂಜಿ ವಿಚಾರ ಹೋಗಿದ್ದಾರೆ ನಮ್ಮ ಯೂನಿವರ್ಸಿಟಿ ಬಾಂಬೆ ಯೂನಿವರ್ಸಿಟಿ ಕನ್ನಡ ಒಂದು ಸ್ಟ್ಯಾಬಿಲ್ ಉಂಟು ಅಂಚೆ ತುಳುತೆಲ್ಲ ಒಂದು ಯೂನಿವರ್ಸಿಟಿ ನಮ್ಮ ಅಲ್ಪಡು ಪಡ್ಕೊಂಡ ವಿಚಾರನು ಬಣಸಂಘದ ಅಧ್ಯಕ್ಷರಾಯನ ಫೆಡರೇಷನ್ ಅಧ್ಯಕ್ಷರಾಯನ ಯಾಕಳ ರಿಸೆಟೆಡ ఒక ಎನಡ ಪ್ರಾರ್ಥಿರ್ದು ಒಂದಿನ ದುಮ್ ಪದ್ಮಪೋಡು ಪಡ್ಪಿನ ವಿಚಾರ ಎಲ್ಲ ತೆಗೆದು ಬಂದೊಂದಲ್ಲಂತೆ ಭಾರಿ ಒಂಜಿ ಖುಷಿತ ವಿಷಯ ನಮ್ಮ ಮಾತೆಲ್ಲ ಈಗ ಈ ಒಂಜಿ ಪ್ಲಾನ್ ಸಕ್ಸಸ್ ಆವಡು ಪಂಡಿತ ದೇವರಡ ನಟ್ಟನೋಡು ಪಂಡಿತ ಕೇಂದ್ರಂಬೆ ಅಂಚನೈತೆ ದಾಮೋದರ ನಿಸರ್ಗರಡೆಯನ್ನ ಒಂಜಿ ಕಿನ್ಯ ಪ್ರಶ್ನೆ ನಮ್ಮ ಯುವ ಜನತೆಗೆ ದಯಪಂಡ ಈ ಕರಿನ ಒಂಜಿ 3-4 ವರ್ಷಡ್ ಭಾರಿ ಸಂಖ್ಯೆಡು ಯುವ ಜನತೆ ಲಕ್ಕದೊಂತದೇರು ತುಳು ಭಾಷೆ ಅವೆಲ್ಲ ಹೆಚ್ಚಾದ ತುಳು ಲಿಪಿಗೊಂಜಿ ಪ್ರಾಧಾನ್ಯತೆ ದಿಕ್ಕಿನ ಹಿಡಿದು ಬುಕ್ಕ ಯುವಕರು ಮಾತೆಲ್ಲ ನಮ್ಮ ಜವಣರು ಮಾತೆಲ್ಲ ಸೇರಿದು ತುಳು ಲಿಪಿತ ಒಂಜಿ ಕ್ಲಾಸಲ್ಲೇನ ಮಲ್ಪುನಂಚಿನ ಅತ್ತಂದ ಕಲ್ಪವನ ಐಕೊಂಜಿ ಮರ್ಯಾದೆ ಕೊರ್ಪುನಂಚಿನ ಒಂಜಿ ಬೇಲೆ ಮಲ್ತೊಂದಿಲ್ಲೇರು ಈ ಯುವ ಜವಣರಿಗೆ ಈರು ದಾದ ಒಂಜಿ ಉಪದೇಶ ಅತ್ತಂದ ಅಕ್ಲೆಗ್ ದಾದ ಮಾಹಿತಿ ಕೊರ್ರ ಇಚ್ಛೆ ಮಲ್ಪುವರು ದಾಮೋದರ ನಿಸರ್ಗರು ಲಿಪಿನ ಭಾಷೆ ಬುಳೇನ ಬೋಡಾದು ಮಾತಾ ಕೊಡಿಡ್ಲ ಜವನೇರು ಕಲ್ಪೋಡು ಅಗತ್ಯವಾಯಿನ ನೆಕ್ ಚಾಲನೆ ಕೊನೆ ನಮ್ಮ ಡಾಕ್ಟರ್ ಪಾಲ್ತಾಡು ರಾಮಕೃಷ್ಣ ಆಚಾರ್ಯ ಬಕ್ಕ ಐದು ಬಕ್ಕದ ಅಧ್ಯಕ್ಷದಿ ತುಳು ಅಕಾಡೆಮಿದ ಮಕ್ಕಳು ಸುರೂಟು ಶಾಲೆಯಲ್ಲಿ ಜೋಗ್ಲಿ ಕಲ್ಪಾಡುವಂತಿನ ಪ್ರಶ್ನೆಯನ್ನು ದುಂಬುದಿಯರು ಐಕ್ಯ ಬೋಡಾದು ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿಲನ ಶಾಲೆ ನಮ್ಮ ಮೂರು ಪುತ್ತೂರು ಆ ಪುತ್ತೂರದ ಶಾಲೆಡು ಹೋದು ಅಲ್ಪ ಅಧ್ಯಾಪಕರನ್ನಾಗಲೇನು ಮುಖ್ಯ ಅಧಿಕಾರಿಯಾಗಲೇನು ಬಕ್ಕ ಅಭಿವೃದ್ಧಿ ಶಾಲಾಭಿವೃದ್ಧಿ ಸಮಿತಿಯಾಗಲೇನು ಒಟ್ಟು ಪಾಡೋದು ಅಲ್ಪ ಇನ್ನೇನು ಮಂಡ್ಯ ಅವಾಗ ಒಂಜಿ ಶಿಕ್ಷಣವು ಒಂಜಿ
ಉಪಾಧ್ಯಾಯರ ಜೀವಡು ಅಂಡ ಸಂಬಳ ಕೊರಚ ಆ ಸಂಬಳ ಕೊಟ್ಟರೆ ಮಕ್ಕಳು ಸರ್ಕಾರದಕ್ಕೂ ಒಪ್ಪಿದ್ದೀರ ಹಾಕೋದು ಆಂಡ ಮಲ್ಲತ್ತು ಅವೇನು ನಮ್ಮನೆ ಕೂಡ್ಸಕ್ಕೂ ಸೇರಿದು ಹೆಚ್ಚೆಚ್ಚಿ ಒಂದು ಸಂಭಾವನೆದ ರೂಪಗಳು ತಿಂಗಳು ಈತು ಕೊಡೋದು ನಮ್ಮ ನಿಘಂಟ ಮಾಡ್ಬೇಕು ಅಲ್ಪ ಎಂಬುದು ಪಾತ್ರ ಅದನ್ನು ನಿರ್ಧಾರ ಮಾಡ್ತಾರೆ ಆಂಡ ಅಲ್ಪ ಒಂದು ದಾನ ನಡತೆಯನ್ನು ಬಂದಾಗ ಅಂತ ಅಭಿವೃದ್ಧಿ ಸಮಿತಿಗಳು ಉಮೇದು ಬರ್ತದೆ ಸುರುಟು ಸಾಧ್ಯ ಮಂದಿನಗಳು ಕಡೆಗೆ ನಿಗುಳು ಕೊರ್ಪಿನ ಬಚ್ಚಿ ಎಂಕುಲೆ ಕೊರ್ಪ ಬಂದು ಅಲ್ಪ ಪ್ರಾರಂಭ ಆಡು ಶಾಲೆಯಲ್ಲಿ ಕಲ್ಪದ ತುಳು ಲಿಪಿನ ಪ್ರಾರಂಭ ಮಾಡ್ತೀನಿ ಅಲ್ಪ ಅಲ್ತಿಳಿದ ಪಕ್ಕ ನಮ್ಮ ಇತ್ತದ ಅಕಾಡೆಮಿ ಅಧ್ಯಕ್ಷರ ನೇತೃತ್ವಗಳು ದಯಾನಂದ ಕತ್ತಲ್ ಸರ್ನ ನೇತೃತ್ವಗಳು ಮಸ್ತ್ ಕೋಟಿಲಿ ಪ್ರಚಾರ ಓಡೆ ಬಿಟ್ಟ ಅಂದಾಗ ಅಕಾಡೆಮಿದ ಜಾಗೆಡೆ ತುಳು ಲಿಪಿನ ಕಲ್ಪವನ್ನು ಚಿಚ್ಚಿನ ವ್ಯವಸ್ಥೆ ಮಾಡ್ತೇವೆ ಅಂಚಾನೆ ಹತ್ರ ಅವ್ರು ದುಂಬತ್ತೊಂದು ಬೋದು ಯಾನಿತ್ತೆ ಪಂಪಿ ನಿಂಚಿನ ಪಂದಾಗ ಯುವ ಜನಗಳೇನು ಈ ಅಲ್ಪದ ತುಳುಕೂಟದಗಳು ಆಯ್ನಾತ್ ಒಯ್ತದು ಅಕ್ಲೇನು ಸೇರ್ಸ ಒಂದು ತುಳು ಲಿಪಿಲ ತುಳು ಭಾಷೆಯ ಪ್ರೋತ್ಸಾಹ ಆಯಾಯ ಗ್ರಾಮದಲ್ಲಿ ಒಂದೊಂದು ಶಿಕ್ಷಣ ಕಲ್ಪಂಚಿತ್ತಿನ ಒಂದು ವ್ಯವಸ್ಥೆ ಮಾಡ್ಬೋದು ಅಂಚ ಮಾತಾಗೋಡಿಲ್ಲ ಮಂತ್ರಿನ ಅಂದ ಕಂಠವಾದ ಈ ತುಳು ಭಾಷೆದ ತುಳು ಲಿಪಿಲ ಪ್ರಚಾರಕ್ಕೆ ಬರ್ಬೋದು ಈ ತುಳು ಲಿಪಿಲ ತುಳು ಭಾಷೆಯ ಪ್ರಚಾರಕ್ಕೆ ಬರ್ತಿಂದಲೇ ಮಾನ್ಯತೆಗೆ ಹೆಚ್ಚ ಅರ್ಹತೆ ಬರ್ಬೋದು ನಮ್ಮ 5 ಭಾಷೆಯಲ್ಲಿ 4 ಭಾಷೆ ರಾಜ್ಯ ಭಾಷೆ ಅದು ತುಂಬೆ ಉಂಟು ನಿಜವಾದ ತೀರಕೊಂಡ ತುಳು ನಮ್ಮ ಮೂಲದ ನಮ್ಮ ಭಾಷೆದ ಲಿಪಿತ್ಲ ನೆಟ್ಲ ಬಾಕಿದ ದೇಶ ನೆಟ್ಟು ಹೋಯ್ನಿ ವೈಕ್ ರಾಜ್ಯ ಗೊತ್ತಾನೆ ಅಂಚದು ಕೂಡ ನಮ್ಮ ಲಿಪಿ ಇತ್ತಿದ್ರ ಆ ಲಿಪಿದ ಕಲ್ಪಂಚಿತ ವ್ಯವಸ್ಥೆ ಇದ್ದಲ್ಲ ಅದಕ್ಕೆ ಮಾನ್ಯತೆ ಕೊಡಂದ್ರೆ ವಿದ್ಯಾವಂತರ ಇಂಚಿತ್ತಿನ ಒಂದು ಪ್ರತಿಯೊಂದು ಕುಟುಂಬದ ಕುಲ್ಲ ಎಕರು ಇಲ್ಲರಿ ಕನ್ನಡನೇ ಭಾಷೆಯವರು ಅದಕ್ಕೆ ಒಂದು ಗಣಸ್ತಿಕೆ ಒಂದು ಬಂದಿದೆ ಅಪ್ಪಮ್ಮನ ಕುರಿತು ಜೋಕ್ಳಿಗಿಲ್ಲ ಇಲ್ಲದ ಕಳಿಗಿಲ್ಲ ಕನ್ನಡಗಳ ಕನ್ನಡದೇ ಭಾಷೆಯಲ್ಲಿನ ಪ್ರಚಾರ ಅದು ತುಳು ಭಾಷೆ ಉಂಟು ಭಾಷೆ ಇತ್ತ ನಮ್ಮ ಮಲ್ಪಡಾಯಿನ ತುಳು ಕೂಟ ಆವಡು ತುಳು ಅಕಾಡೆಮಿ ಆವಡು ಪ್ರತಿ ಗ್ರಾಮಡ್ಲ ಜವನರೇನು ಒಟ್ಟು ಮಾಡ್ತದೆ ಅಲ್ಪ ತುಳು ಸಂಘಟನೆ ಕುಡಾತ ಕಟ್ಟಿದ್ವಿ ಅಲ್ಪ ಈ ತುಳು ಲಿಪಿಲ ತುಳು ಭಾಷೆದ ಬಯ್ಯದ ಕುರಿತು 1 ಗಂಟೆದ ಕ್ಲಾಸ್ ಮಾಡ್ತದ ಅಂದಲ್ಲ ಅಕ್ಲೇನು ತಯಾರು ಮಾಡ್ತದೆ ನಿಮಗೆ ಪ್ರಚಾರ ಮಾಡ್ಕೊಳ್ಳೋ ಕೆಲಸ ಮಾಡ್ಕೊಡು ಒಂದು ಮಾತ್ರ ಗ್ರಾಮ ನಡತೊಂದು ಕೊಡು ಅಂದ ನಮ್ಮ ನೀಲೇಶ್ವರದ ಬತ್ತಿನ ಮಿಚ್ಚಿದ ಒಂದು ಉದಾಹರಣೆಗೆ ನಮ್ಮ ಬ್ರಹ್ಮಾವರದಂಚಿ ಕನ್ನಡ ಅವು ತುಳುವೆ ಅಲ್ಪ ಇತ್ತಿನ ಮಾತ್ರ ತುಂಬದ ಕಾಲ ತುಳುವೆ ಬಾರ್ಪುರದ ರಾಜಧಾನಿ ಕನ್ನಡದಲ್ಲಿ ಬರ್ತಿದ್ದವಳು ಅರಿವಿಟ ಮಂತಿ ಬಕ್ಕ ಕನ್ನಡ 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 ಬಂದು ಅಂಚಿನಲ್ಲಿ ಕನ್ನಡ ಕಲ್ತದ್ದು ಹೋಯ್ತು ಅಂಚಿನಿಂಚಿ ಕೇರಳರು ಅವು ತುಂಡು ಕಾಸರಗೋಡು ತುಳುದು ಮಲಯಾಳ ದೇಶಕ್ಕೆ ಸೇರಿ ಬಕ್ಕ ಅಲ್ಪ ತುಳುನಾಡದ ಸೀಮೆ ಕಿನ್ಯಾಡು ಬಕ್ಕ ಕಲ್ಪದ ಅವಕಾಶ ಪಂಡ ದಾಮೋದರ ನಿಸರ್ಗರ ಪಂಡಿ ಲೆಕ್ಕ ಗ್ರಾಮ ಗ್ರಾಮಡು ತುಳು ಭಾಷೆ ಗ್ರಾಮ ಗ್ರಾಮಡು ತುಳು ಲಿಪಿದ ಪ್ರಚಾರ ಪನ್ಪುನೊಂಜಿ ಅಭಿಯಾನ ಆವೋಡು ಪನ್ಪುನೊಂಜಿ ವಿಷಯನ ಯಾರು ಪನ್ಪೇರು ನಮ್ಮ ಪ್ರಾಂಶುಪಾಲರು ನಮ್ಮ ಒಟ್ಟುಗುಲ್ಲೇರು ಆರು ತುಳು ಮಿನದನ ಪನ್ಪುನ ಒಂಜಿ ತುಳು ಕೂಟದ ಒಂಜಿ ಕಜ್ಜನ್ನು ಕಾಲೇಜ್ ಮನ್ಪುನು ಗ್ರಾಮ ಗ್ರಾಮಗ್ ನಮ್ಮ ಒವ್ವೆ ಒಂಜಿ ಕಾರ್ಯಕ್ರಮ ಮಾಹಿತಿಲು ಮುಟ್ಟೋಡೊಂದಂಡ ವಿದ್ಯಾರ್ಥಿಲು ಒಂಜಿ ಮಾಮಲ್ಲ ಒಂಜಿ ಸಂಪರ್ಕ ಸಾಧನ ಆವೇರು ಪನ್ಪುನಂಚಿನ ಎನ್ನ ಭಾವನೆ ಯಾನ್ ಈ ಸಂದರ್ಭಡ್ ಗಡಿನಾಡದ ತುಳುನಾಡದ ಒಂಜಿ ಗಡಿ ಭಾಗಡ್ ಇಪ್ಪುನಂಚಿನ ಒಡಿಪು ದಕ್ಕಲೆಂಕಲು ಈ ಒಡಿಪು ಪರಿಸರಡ್ ಈ ಒಂಜಿ ಗ್ರಾಮ ಗ್ರಾಮಗ್ ಎಂಚ ಮುಟ್ಟೊಲಿ ಅತ್ತಂಡ ಇತ್ತೆ ಆರು ಇಪ್ಪುನಂಚಿನ ಆರು ಪ್ರಾಂಶುಪಾಲರಾದ ಇಪ್ಪುನಂಚಿನ ಪ್ರದೇಶ ಬೈಂದೂರು ತಾಲೂಕದ ಉಪ್ಪುಂದ ಬನ್ಪುನಂಚಿನ ಒಂಜಿ ಪ್ರದೇಶಡ್ ಅಲ್ಪ ತುಳು ಇತ್ತೆ ವಿರಳ ಆತಂದು ವಿರಳ ಅಂಡ ಅಲ್ಪ ಪೋದು ನಮ್ಮ ತೂಂಡ ಖಂಡಿತವಾದ ಅಲ್ಪ ದಕ್ಲೆಗ್ ತುಳುನಾಡು ತುಳು ಬಂಡ ಭಾರಿ ಪ್ರೀತಿ ಅಭಿಮಾನ ಉಂಡು ಕಡೆ ಪಕ್ಷ ದಾಲಾಯ್ಜಿ ಬಂಡಲ ಅರೆ ಗೊತ್ತಿಪ್ಪು ಕುಂದಾಪುರ ಕನ್ನಡ ತುಳು ತಕ್ಕಲು ಬತ್ತಂದ ಎಂಕಲ್ ಬಡಿದ್ರೆ ಎಲ್ಲ ಉದುರುತ್ತು ಅಂತೀರು ಬಂಡ ಗೆಲ್ಲನು ಬಂದಂಡ ಇರಬೋರುಂಡು ಬಂತು ಬಂಡ ತುಳು ಪಾತಿರ್ಲೆ ಕಾಪುನು ಅಂಚ ಒಂದು ಚರಿತ್ರದ ಒಂಜಿ ವಿಷಯ ಗಂಧಗಾಳಿ ಎತ್ತಿನಕಲ್ ಅಂದು ಒಂದು ತುಳುನಾಡದ ಭಾಗ ಬಂಡದ ಪೆರ್ಮೆಡೆ ಬಂಡ ಅಂದುಲ್ಲೇರು ನೆತ್ತ ಬಗ್ಗೆ ಶ್ವೇತ ಯಾದವ್ ಕರ್ಕರ್ ದಾದ ಬಂತರ ಬಂಡದ ಏನು
ఈ తుಳು ఒరిపోటు పడినాడ మళ్ళా అలా ಅಂತರ್ಲಾಗ ಪಾಡೋಡೊಂದು ಇಜ್ಜಿ ನಮ್ಮ ತುಳುವೇರು ತುಳು ಪಾತ್ಯರ್ನಾಡ ನಮ್ಮ ಸಂಸ್ಕೃತಿ ನಮ್ಮ ಇಲ್ಲಡು ಎಂಚಿನ ಉಂಟು ಅವೆ ನಡೆದೊಂಬತ್ತನಾಡ ಆ ಹೊರ್ತುಗು ಆಯ್ತ ಹೆಚ್ಚಲ್ ಮೇಲೆ ಆದ ಅಂದ್ರೆ ನಮ್ಮ ದುಂಬುದ ತಲೆಮಾರು ಕಡಪರು ನಮ್ಮ ಇತ್ಯದ ಎಂಚಿನ ಜ್ಞಾನ ಉಂಟು ಅವು ಎಲ್ಲೇ ಜೋಕಲೆ ಪರಡುತ್ತೆ ತುಳು ಕೂಟದ ಒಂಜಿ ಮಲ್ಲಕ ಲೇಸೋ ಜೋಗ್ಲೆಗ ಅದು ತುಳು ನಡಕೆ ಡಾಕ್ಟರ್ ಎನ್ ಶೆಟ್ರು ಒಳ್ಳೇದು ಡಾಕ್ಟರ್ ಅಶೋಕ್ ಆಳು ಒಳ್ಳೇದು ತುಳುಕೂಟ ಈ ಧ್ವಂಸರ್ನ ಈ ಅಕನ ಎಂಚಿನ ತಲೆ ಕಚ್ಚಿದ ಪಾತ್ರೆ ಅವೇನು ಭಾರಿ ಪೊರ್ಲುಡು ಸ್ವೀಕಾರ ಉಂಟು ನಮ್ಮ ಬನ್ನಂಜೆ ಬಾಬಾ ಮೀನ್ರು ಪ್ರೊಫೆಸರ್ ಎಸ್ ಎ ಕೃಷ್ಣಯ್ಯ ಕರೆದು ಪೋಯಿನ UP ಉಪಾಧ್ಯಾಯ ದಂಪತಿಯಲ್ಲಿ ಇತ್ತ ಪುನಃ ಡಾಕ್ಟರ್ ಮುರಳೀಧರ ಉಪಾಧ್ಯಾಯ ಹಿರಿಯಡ್ಕ ಅಕ್ಕಲು ಪೂರ ಎಂಚಿನ ಪನ್ನೀರು ಎಂಚಿನ ಒಂಜಿ ಆಸೆ ಇದ್ದರೆ ನಮ್ಮ ಜೋಕಲಿಗೆ ಮುಟ್ಟೋಡು ಜೋಕಲಿ ಮುಟ್ಟುನ ಕಾರ್ಯಕ್ರಮ ಇತ್ತ ಒಂಜಿ 10 ವರ್ಷ నుంచి ನಡ್ಕೊಂಡು ಶಾಲೆ ಜೋಕ್ಲಿಗೆ ಅದು ತುಳು ನಡಕೆ ಈ ಲೇಸ್ ಒಂಜಿನೇಡು ಪತ್ತದು 7ನೇ ಮುಟ್ಟ ಜೋಕ್ಲಿ ಇರಲಿಲ್ಲ ಅಕಲಿಗೆ ನಡಪನ ಬೇತೆ ಲೇಸ್ ಐಟ್ ವಿಶೇಷ ಅದು ಜೋಕ್ಲಿ ನಲಿಕೆ ಖುಷಿ ಅತೆ ಅಂಚೆ ತುಳು ನಲಿಕೆ ನಲಿಪಲೆ ತುಳು ಪದ ಪನ್ಲೆ ನಿಗಲೆ ಗೊತ್ತಿತ್ತನ ತುಳುಗಾದೆ ಪನ್ಲೆ ನಿಗಲೆ ಗೊತ್ತಿತ್ತನ ತುಳು ಒಗಟ್ಟು ಪನ್ಲೆ ಇಂಚ ಐತ ಒಂಜಿ ರುಚಿ ಪುಟ್ಟವನ ಕೆಲಸ ತುಳುಕೂಟ ನಿರಂತರ ಮಂತಂದು ಇತ್ತದಲ್ಲ ಕಾರ್ಯಕ್ರಮ ಜೋಕ್ಲೆಗ ಅದು ತುಳು ನಡಕೆ ಒಂಜಿ ಲೇಸು 14 ಒಂಜಿ ಲೇಸ್ ಒಕ್ಕೊಂಜಿ ಲೇಸ್ ಐಟರ್ದು ಹೈಸ್ಕೂಲ್ದ ಸಾರಿ ಜೋಗ್ಲೆಗಾದ ತುಳು ನೋಡ್ರಿಗೆ ಒಂಜಿನೇರ್ದು 10ನೇ ಮುಟ್ಟ ಫಸ್ಟ್ PUC ಡಿಗ್ರಿ ಮುಟ್ಟ ಮಗ ಮಾಸ್ಟರ್ ಡಿಗ್ರಿ ಮುಟ್ಟ ತುಳು ಮೀನದನ ಆ ತುಳು ಮೀನದನಡು ನಮ್ಮ ನಾಡದ ಹೆಚ್ಚಲ್ ಮೇಲೆ ತೆರಿಪಾವಲನೇ ಸಂಗತಿ ಅವು ನಲಿಕೆದ ಪಡು ಇಜಿನಾಕನ ಪಾರ್ದನ ಒಪ್ಪಡು ನಮ್ಮ ಎಂಚಿನ ಪೂರ ಐಟು ಭಾಗ ಪೂರ ಉಂಡು ಒಂಜಿ ಪರ್ಬ ತೇರಿಲೆ ಇಂಚ ಪದ ಜೋಗ್ಲಿಗೆ ಆ ಪರ್ಬ ಇಂಚ ಆಚರಣೆ ಮಾಡ್ಕೊಂಡು ಗೊತ್ತಿಜಿ ಅಂದು ಗೊತ್ತುಕ್ಕೂ ಇಂಚ ಮಲ್ಲಕಲ್ ಪಂಡೆರಡು ಇಲ್ಲೆಲ್ಲ ಪಂಪಿಚಾರು ಭಾಗ್ಯದಗೌಡ್ಲ ಪಂಪಿಚಾರು ಡಾಕ್ಟರ್ ಎನ್ ಶೆಟ್ಟಿ ಹೇಪಲ ಪಂಪಿರವೇನು ಒಲ್ಪಲ ಪಂಜಡ ಏರಂಡಲ ಪನೋಡತ್ತ ಅಂಚ ತುಳುಕುಟ ಕೆಲಸ ಖಂಡಿತ ಅಂಚೆ ಮಂತ ಕೂಡ ಆಯ್ತಾ ಅವೆಂತು ನಾವು ಒಂಜಿ ಮಲ್ಲ ವೈವಿಧ್ಯ ಈ ಸರಿ ನಡ್ತೀವಿ ಕಾರ್ಕಳ ಅವು ಏತು ಉಮೇದ್ ಬರ್ತನ ಬಣ್ಣ ಕಾಲೇಜ್ ಜೋಕ್ಲಿಗೆ ಒಂಜಿ ಇತ್ತ ಸಾಲ್ ಪದ್ಧತಿ ಎಂಕ ನಾವು ಮಲ್ಪಡೋದು ತುಳು ಪೀಠದ ಮದುವೆ ಇರ್ತದೆ ಅಕಲ್ನ ಬಿರಿಸಾಯ ಉಂಟಾಯ್ತು ಈಗ ಬೇರೆ ಉಂಟು ಈ ಸರಿ ಉಜಿರದಕ್ಕಿ ಬಲ್ಲೆ ಉಜಿರ ಪೋಯ ಅಂದಕ್ಕೆ ಏನೊಂದು లేదు ತುಳು ಉಡುಪಿದ ನಮ್ಮ ಆಯುರ್ವೇದ ನಡತ್ತಿನ ಹತ್ರ ಇತ್ತೆ ಒಂಜಿ ಕಟ್ಟಬಾರ್ದಿನಿ ಒಡೆಬನ ಬ್ರಹ್ಮವರು ಕನ್ನಡದ ಆ ಮಲ್ಲ ಒಯ್ಲಿ ಇಂಚು ಒಯ್ತಮ್ಮನ ತುಳು ಅಡಿಗೆ ಮುರುಕು ಬೋರೆ ಬಲ್ಲಿಂದಂತೆ ಆ ಬ್ರಹ್ಮಾವರ ಕಾಲೇಜ್ SMS ಕಾಲೇಜ್ ತುಳು ಸಂಗಮ ಅಂತ ತುಳುಕುಟ ಉಡುಪಿ ಒಂಜಿ ಮಲ್ಲ ಅಜದೀತಿ ನಂಚ ಶಾಲೆಯಲ್ಲಿ ತುಳು ಸಂಘ ಮಲ್ಪಡೋದು ಹಾ ಆ ಕೆಲಸ ಸಕ್ಸಸ್ ಬಹಳ ಯಶಸ್ವಿ ಆದ ಬಕ್ಕೆ ತುಳು ಪಾಠ ಒರಿಪುನ ಭಾರಿ ಮುಖ್ಯ ಸಂಗತಿ ಅವು ಏಪ ಅಕಾಡೆಮಿಕ್ ಅಂತಲೇ ಅವೇನು ಒಡಿಪು ಜಾಗೆಡು ಎದೆ ತಟ್ಟು ಮಲ್ಪ ಅವು ತುಳುಕೂಟದ ಆಜಿ ಕಾಲೇಜ್ ಶಾಲೆ ಉಂಟದೆ ಅವು ತುಳುಕೂಟದನೇ ಯಪ್ಪನ ಡೌಟೇಜ್ ಆಜಿ ಒಂಜಿ ಕಾರ್ಕಳಡು ಬೊಕ್ಕ ಐನು ಉಡುಪಿ ತಾಲೂಕು ಉಂಟು ಅವು ತುಳುಕೂಟದನೇ ಅಂಚ ಜೋಗ್ಲೆಗೆ ಮುಟ್ಟೋಡೆ ಮುಟ್ಟೊಂದುಂಟು ಮಲ್ಲಕಲೆಗೆ ಮುಟ್ಟೋಡೆ ಮುಟ್ಟೊಂದುಂಟು ನಮ್ಮ ನಾಟಕ ಪರ್ವ ಉಂಟು ಅಲ್ಪ ಕೆಂಪೂರು ದೊಡ್ಡ ನಕ್ಷತ್ರ ಕೂಡ ಅವು ನಾಟಕ ಪೊರ್ಲು ನಾಡಪಡು ಏರಿಯರು ಪೂರ ಕವಿಕಲ್ ಪೂರ ಬರೀತಾರೆ ದಿವಂಗತ ಸಂಜೀವ ಮಂಡಲ ನೆನ್ನೆಪುಡು ಆ ಭಾವಗೀತೆ ಗಾಯನ ಪಲ್ಲೆ ಆ ಕೆಲಸ ನಡಪಡು ಯಕ್ಷಗಾನದ ನೆನಪುಡು ನಮ್ಮ ಜವಳಿ ವಂಚಿ ಇಂಚಿ ಪಿಜಿರುತುಲೆ ರಾಮದಾಸ ಸಾಮ್ಗೆರ್ನ ನೆನಪುಡು ಆ ಲೇಸ ನಡಪಡು ಮಾಮಲ್ಲ ಶಕ್ತಿ ನಾಡದ ಅಂತ ಪಣಿಯಾಡಿ ಯುಪಿ ಪಣಿಯಾಡಿ ಅರ್ಣ ನೆನಪಡು ತೂದುಪಡು ಪಣಿಯಾಡಿ ಕಾದಂಬರಿ ಪ್ರಶಸ್ತಿ ತುಳುಕೋಟ ಇನಿಕಲ ನಡಪಡು ಅವು ಪ್ರತಿ ವರ್ಷಲ ಒಂಜಿ ಆತು ತುಳು ಬರಹಗಾರನ ಪುಟ್ಟುಪಾಡಾದಲು ಆತೆ ಅತ್ತ ಅಂದ್ರೆ 27 ಪುಸ್ತಕನು ಪ್ರಕಾಶನಕ್ಕನದು ಇತ್ತೆ ಸಾರಸ್ವತಲು ಕೂಡ ಒಂಜುಂಟು ಬ್ರಹ್ಮಾವರ ಕಾಲೇಜ್ ಒಂಜಿ ಕವನ ಪುಸ್ತಕ ಅಂದಿರ ಅವೇನು ತುಳುಕೂಟ ಬುಡುಗಡ ಒಂದು ಐದು ಪ್ರಾಯೋಜಕರಾದ ಪ್ರಕಾಶಕರಾದ ಕೆಲಸ ಬಂದಿದ್ದು ವಿದ್ವಾಂಸರನ್ನು ಒಟ್ಟುಪಾಡೋಣ ಜೋಗ್ಲೇನು ಒಟ್ಟುಪಾಡೋಣ ಕಾಲೇಜ್ ಜೋಗ್ಲೆ ಒಟ್ಟುಪಾಡೋಣ ಜವಣರೆ ಒಟ್ಟುಪಾಡೋಣ ಬಕ್ಕಲೊಂಜಿ ಆತ ಕತೆ ಟೈಮ್ ಆಣ ಯಾವುದು ಸೊಲ್ಮೇಲೆ ಯಾವ್ದಾವ ಕರ್ಕೈದ್ರೆ ಬಹುಶಃ ಉಡುಪಿ ತುಳುಕೂಟದ ಬೇಲೆಲು ಪಂಡೊಂದು ಕೊಲ್ಲಂಡ ಯಾನ್ ಕಣ್ಣಾರೆ ತೂತಿನ ವಿಷಯ ಭಾರಿ ಉಂಟು ಅವಕ್ಕೆ ಇಡೀ ತುಳುಕೂಟ ಉಡುಪಿಗೆ ಸೊಲ್ಮೇಲೆನು ಸಂದ ಒಂದು
ಯಾದವ ಕರ್ಕೇರ್ ಪಂಡಿಲೆಕ್ಕನೆ ಸಾಂಸ್ಕೃತಿಕ ಬೊಕ್ಕ ಮನೋರಂಜನಾ ಮಾಧ್ಯಮದ ಮೂಲಕ ನಮ್ಮ ಜೋಕ್ಲೆನ ನಮ್ಮ ಪತ್ತದು ಪಂಡ ತುಳು ಮಾಧ್ಯಮ ಮಂತದ್ದು ಸಾಂಸ್ಕೃತಿಕ ಮನೋರಂಜನಾ ಕಾರ್ಯಕ್ರಮ ಮಂತದ್ದು ಅಕ್ಲೇನು ನಮ್ಮ ಸೇರಿಸ ಒಂದು ಅವೆತ ಒಟ್ಟಿಗೂ ನಮ್ಮ ತುಳುನು ಬುಳೆಬಾವಲಿ ಪಂಪುನಂಚಿನ ಒಂಜಿ ಸಂದೇಶ ನಾರು ಬರುಂದುಲ್ಲೇರು ಅಂಚಾದ ಬಂದುಲೆ ಒಂಜಿ ಮಾತು ಮಾಡ್ಲೆ ಕೂಡ ಒಂದ್ಸರಿ ಬರ್ಬಿಜಿಂದ ಹೇಳು ಏರು ಪುರ ತುಳುಕು ಪುರ ಬೆನ್ಬೇರ ತುಳುಕುಟ ಆಗಲಿ ಬೆರೀದ ಸಹಾಯ ಕೊರಪಣೆ ಬೆರೀದ ತಟ್ಟಣೆ ನಮ್ಮ ತುಳುನಾಡದ ಸಂಘಟನೆದ ಜವಣರೀನಿ ಮೂಲ ಸೇರಿಲ್ಲ ಅಕನ ತುಳು ಲಿಪಿದ ನಾನು ಕೊಡವರುಡು ಮಲ್ಪನ ಐತೆ ಎಂಗಳ ಪರೋಕ್ಷ ಬೆಂಬಲ ಜಯಕರ್ ಶೆಟ್ಟಿ ಇರ್ತಾರೆ ಪರೋಕ್ಷ ಬೆಂಬಲ ಒಂದೇ ಉಂಟು ನಮ್ಮ ಎಂಗನ ತಾರಕ ಎಂಗನ ಯಶೋದಕ್ಕ ಎಂಗನ ಒಂಜಿ ಆತ್ಮಲ್ಲ ಮಹಿಳಾ ಅಕಾಡೆಮಿದ ಸದಸ್ಯ ಪಣಿಯಾಡಿ ನೆತ್ತ ಪ್ರಶಸ್ತಿದ ಸಂಚಾಲಕರು ಮಹಿಳಾ ವಿಭಾಗ ಅಕ್ಲ ಪೊರ್ಲು ಕೆಲಸ ಮಾಡ್ತಾರೆ ಒಟ್ಟುಗೂ ಮಾತೆರನ್ನ ಒಟ್ಟು ಪತೊಂದು ಕೋಪಿನ ಈ ತುಳುಗುಡ್ಡಗೂ ಇತ್ತೆ 30 ವರ್ಮನೆ ವರ್ಷ ಬೊಕ್ಕಲಂಜಿ ಆಗ್ತದೆ ಒಂಜಿ ದಾಟಿ ಬಿಟ್ಟದು ಒಂದೇನು ನಮ್ಮ ಸಂಭ್ರಮ ಸಾವಡು ಪಂಡದ ಮಾತಾಡಲಿಕ್ಕೆ ಉಂಟು ಅಂಚನೆ ಸೇರ್ದಿತ್ತಿನ ಅಂಚಿನ ಮಾತಾ ಬಂದಲೆ ನಮಕ್ ಕಡೆದ ಸಂದೇಶದಾದ ಪಂಡ ನಮ್ಮ ಸಾಂಸ್ಕೃತಿಕ ಮನೋರಂಜನಾ ಮಾಧ್ಯಮದ ಮೂಲಕ ನಮ್ಮ ಜೋಕ್ಲಿನ ತುಳುಕು ಜೋಡಣೆ ಮನ್ಪುಲೆ ಇತ ನಮ್ಮ ಸ್ವಾಭಾವಿಕವಾದ ತೋಂಡ ದಾಯಕ ನಮ್ಮ ಭಾರತೀಯ ಭಾಷೆಗಳಿದ್ದ ಜನಕ್ಕೆ ವಿಚಲಿತರಾದ ಬೇತೆ ಕಡೆಗೆ ಬೋಪಿರು ಪಂಡ ನಮಕ್ ರಡ್ಡೇ ಕಾರಣ ತೋಜುನು ಒಂಜಿ ಪ್ರತಿಷ್ಠೆ ಪಂಡ ನನ್ನ ಪ್ರತಿಷ್ಠೆಗೆ ಸಲಾದ ಯಾನು ಬೇತೆ ಇಂಗ್ಲೀಷ್ ಪಾತಿರೋಡು ಅತ್ತಂಡ ಬೇತೆ ಭಾಷೆ ಪಾತಿರೋಡು ಬಂತು ರಡ್ಡನೆದ ಅಭಿವೃದ್ಧಿದ ಒಂಜಿ ಅಂಧಕಾರ ಯೋಚನೆ ದಾದ ಬಂಡ ಯಾನು ಇಂಗ್ಲೀಷ್ ಪಾತಿರಿಂದ ಯಾನು ಅಭಿವೃದ್ಧಿದ ಕಡೆಗೆ ಬೋಪ ಬಂತು ನಂಚಿನ ಒಂಜಿ ಯೋಚನೆ ನಮ್ಮ ಒಟ್ಟಿಗೂ ಇತ್ತಿನಂಚಿನ ಧರ್ಮಪಾಲ್ ದೇವಾಡಿಗೆರೆ ನೆಕ್ ಈ ಒಂಜಿ ತಪ್ಪು ಕಲ್ಪನೆಗೂ ಉದಾಹರಣೆ ದಯಪಂಡ ಆರು ಸಾಧಕೆ ಆರು ತೊಳು ಒಂದು ಮಂತದು ಇನಿ ಬೊಂಬಾಯಿಡು ಒಂಜಿ ಮಲ್ಲ ಉದ್ಯಮಿ ಯಾರು ಅಂಚ ಕಡೇಕಾದ ಧರ್ಮಪಾಲ್ ದೇವಾಡಿಗರು ಕಡೇಕಾದ ದಾದ ಸಂದೇಶ ಬಂದ್ರ ಇಚ್ಛೆ ಮಲ್ಪೋರು ಪ್ರತಿ ಒಂಜಿ ಇಲ್ಲಡ್ಲ ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ತುಳು ಭಾಷೆ ಒಂದು ಕಂಪಲ್ಸರಿ ಅಪ್ಪಮ್ಮೆ ನಗಲು ಕಲ್ಪೋಡು ಓಲೆ ಉಪ್ಪಡಗಲು ಹೊರದೇಶ ಉಪ್ಪಡು ನಮ್ಮ ಮುಂಬೈ ಉಪ್ಪಡು ಇದನ್ನ ಬೇತೂರು ಉಪ್ಪಡು ನಮ್ಮದಲ್ಪ ನಮ್ಮ ಜೋಕ್ಲೆಗ್ ಎಡ್ಡೆಡ್ಡೆ ವಿದ್ಯಾಭ್ಯಾಸ ಕೊಡು ಪಂಡ್ದು ನಮ್ಮ ಎಡ್ಡೆಡ್ಡೆ ಕ್ಲಾಸ್ ಒಂದು ಶಾಲೆಗೆ ಬೊಕ್ಕ ಕಾಲೇಜ್ ಬತ್ತ ಕಡಪುಡುವ ಅದಾಗ ಅಪ್ಪೆಮ್ಮೆಲ ಪಾತೆರ್ನು ಇಲ್ಲಡು ಇಂಗ್ಲೀಷೇ ಅದಾಗ ಜೋಕ್ಲೆಗ್ ತುಳು ಬರ್ಪಿನ ಪಾತೆರ್ನ ಅವಕಾಶ ನಗಲಿ ತಿಕ್ಕುಜಿ ತಿರುವಿನ ಅವಕಾಶ ತಿಕ್ಕುಜಿ ಅಣ್ಣ ಮೂಲ ಭಾಷೆ ನಮ್ಮ ತುಳು ಅವು ತುಳು ತಾನೇ ಪಡು ಅಪ್ಪೆಮ್ಮೆಗಳು ಪಾತೆರ್ನಾಗ ಅಕ್ಲೆಗ್ ಕಮ್ಮಿ ಹಾಪಡೋದು ಗೊತ್ತಾಗ್ಬೇಕು ಅಂತೂ ಮಾತೃಭಾಷೆದ ಅಭಿಮಾನ ಆಯ್ತಾ ಮಿತ್ತಿನ ಭಕ್ತಿನಾಗಲು ದೀದ್ ಮಾತ ಜೋಕ್ಲೆಗ್ಲ ಪ್ರತಿ ಒಂದು ಇಲ್ಲಡ್ಲ ಓಲೆ ಒವೇ ಪ್ರದೇಶ ಉಡುಪಡು ದೇಶ ವಿದೇಶ ಉಡುಪಡು ಅಕ್ಲು ಕಂಪಲ್ಸರಿ ಆದ ತುಳು ಭಾಷೆಯಲ್ಲಿ ಏಪಲ ಮತಪೆರೆ ಬಲ್ಲಿ ಅವೇನು ತನ್ನ ಜೋಕ್ಲೆಗ್ ಖಂಡಿತವಾಗ್ಲೂ ಕಲ್ಪೋಡು ಐಟ್ ಆ ಭಾಷೆಡು ಸಂಸ್ಕೃತಿ ಆಧಾರ ಆಚಾರ ವಿಚಾರ ಪೂರ ಹೊಂದಾಣಿಕೆ ಆಗೋದುಂಟು ಅವೇನು ಕೊಟ್ಟ ಮಾತ್ರ ನಮ್ಮ ತುಳು ಭಾಷೆ ಹೊರೆಯಲು ಸಾಧ್ಯ ಉಂಟು ಒಂದ್ಸರಿ ಈ ವಿಶ್ವ ತುಳು ಸಮ್ಮೇಳನ ಬಂದಾಗ ಪೂಜೆ ಕಾವಂತಿರ ಇಂಚನೆ ಸಂಘರ್ಷ ಒಪ್ಪಂದ ಪಂಡ್ತೇರು ಅರ್ನ ಬ್ಯಾಂಗ್ಳೂರ್ ಅರ್ನ ಫ್ಯಾಮಿಲಿ ಉಂಟು ಮಗಲು ಪುಲ್ಲಿನ ಪಾತ್ರೆನ ಪಂಡರಿಗೆ ನೆಕ್ಸ್ಟ್ ನಮ್ಮ ಒಂದು ಕೋಲ ಉಂಟು ಪಂಡದು ಅದ ಪುಲ್ಲಿ ಕೆಂಡಿಗೆ ಓವು ಕೋಲ ಪೆಪ್ಸಿಯಾ ಓವು ಅಂತ ಅದಕ್ಕೆ ಆಶ್ಚರ್ಯ ಉಂಟು ಐಟ್ರು ಪಕ್ಕ ಅವೇ ಆಲೋಚನೆ ನಾನು ಧರ್ಮಸ್ಥಳಡು ಡಿಸ್ಕಸ್ ಮಾಡ್ತದ ಮತ್ತ ಐಟ್ರಕ್ಕ ವಿಶ್ವ ತುಳು ಸಮ್ಮೇಳನ ಆರು ಕೈ ಪಾಡ್ದಿನ ಇಂಚಿತ್ತಿನ ವಿಚಾರ ಮಸ್ತ್ ಉಂಟು ಯಾಕಂದ್ರೆ ಮೇನ್ ಮುಖ್ಯ ನಮ್ಮ ತುಳು ಪಾತ್ರೆನ ಹೊಲ್ಪಲ ಬಿಟ್ರೆ ಬಲ್ಲಿ ಐಟ ಐತ ಪಿರೋಡು ಒಡ್ದಿನಾತ್ ವಿಚಾರ ತನ್ನದಾಗೆ ಬರ್ಕೊಂಡು ಜೋಕ್ಲೆಗ್ ತುಳುಟು ಪಾತ್ರೆಲೆ ಬಂತು ನಂಜಿ ಮಾಮಲ್ಲ ಸಂದೇಶನ ಕೊಡಿರಿ ಧರ್ಮಪಾಲ್ ದೇವಾಡಿಗೆ ಬಹುಶಃ ಪಿದೆಯಿಡ ಊರುಡಿತ್ತಿನ ತುಳುವೇರೆ ನೆಟ್ಟುವಂತೆ ದುಂಬು ಬಂಡದ ನಮ್ಮ ಯೋಚನೆ ಮನ್ಪಲ್ಲಿ ಇನಿ ನಮ್ಮ ಬೊಂಬಾಯಿಡ ದುಬಾಯಿಡಿತ್ತಿನ ನಕಲ್ ಜೋಕ್ಲೆಗ್ ತುಳುಟು ಪಾತ್ರೆ ಬೇರೆ ತುಳು ಕಲ್ಪ ಬೇರೆ ಅಂಡ ನಮ್ಮ ಊರದಕ್ಕಲೇ ಐಟುವಂತೆ ಪಿರಜಾರದೇರು ಐಟ್ಲವಂತೆ ಸಂಪತ್ತು ಬೊಕ್ಕ ವಿದ್ಯೆ ಜಾಸ್ತಿ ಇತ್ತಿನಕಲೇ ನೆಟ್ಟು ತತ್ತೊಂದುಲ್ಲೇರು ಅವೆಡ್ದು ಒಂಜಿ ವಿನಾಶದ ಕಡೆಗೆ ಬೋವೊಂದುಲ್ಲೇರು ಬಂತು ನಾವು ಸೂಕ್ಷ್ಮತೆ ನಮಕ್ ಮಾತಾಡಲ್ಲ ಈ ಸಂದರ್ಭದ ಗಮನಕ್ಕೆ ಬರ್ತದಿಪ್ಪು ಬಂದಲೆ ದಾಮೋದರನ ಹೆಸರಿಗೆರು ಕಡೇಕಾದ ದಾದ ಬಂದ್ರ ಇಚ್ಛೆ ಮಲ್ಪೋರು ಬಂಡದು ಕೇಂದ್ರ ಪೊರ್ತು ಕರೆಯೊಂದು ಬರ್ತಂದು ಕಡೇತ ಒಂಜಿ ಸಂದೇಶ ಮಾತಾಡಲ್ಲ ಕೊರಡು ಬಂಡದು ಕೇಂಡೊಂದು ಎಕಡೆಮಿದ ಮುಖಾಂತರ ಅನುದಾನದಿಕ್ಕೆ ಮಲ್ಪುಂಚಿತ್ತಿನ ಕೆಲಸ ಅವೊಂಜಿ ಆತೆ ಲಿಮಿಟೆಡ್ ಅಂಚಾದ ಪುನಗ ತುಳುತ ವಿಸ್ತಾರವಾಯಿನಂಚಿತ್ತಿನ ಕೆಲಸದಲ್ಲಿ ಮಾತ ಮಲ್ಪರೆ ಅಂತ ಕಷ್ಟ ಆಗ್ಬೋದು ಅಂಚಾದ ನಮ್ಮ ಪ್ರತಿ ಒಂಜಿ ತುಳು ಸಂಘಟನೆಗಳು
ಜೋಕುಲೆಗೆ ಒಪ್ಪುಂಚಿತ್ತಿನ ರೀತಿಯಲ್ಲಿ ಭಾಷೆದ ಮಿತ್ತು ಪ್ರೇಮ ಪ್ರೀತಿ ಬರ್ಪಿಲಕ್ಕಂತಿನ ಕೆಲವು ಕಾರ್ಯಕ್ರಮದಲ್ಲಿ ಮಲ್ತನಂದ ಖಂಡಿತವಾದಲ್ಲ ತುಳು ಗುಲೆಯರ ಸಾಧ್ಯ ಉಂಟು. ಎಂಕಲ್ನ ಮಂಗಳೂರು ಕುಡ್ಲ ತುಳು ಕೂಟೋಡು ಎಂಕಲ್ನ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಬಂದವರಿಗೆ ರವಿ ಅಲೆವುರಾಯ ಬಣ್ಣ ಆದ್ರ ಮುಖಾಂತರ ಎಂಕುಲು ಪ್ರತಿಯೊಂದು ಸತ್ತಿಲ್ಲ ಹೆಂಚಿನ ಕಾರ್ಯಕ್ರಮ ಮಾಡುವಣ್ಣ ಈ ಜೋಕುಲಿಗೆ ಯಕ್ಷಗಾನದ ಅವಳ ತುಳು ಭಾಷೆ ಮಲ್ಪ ಒಂದಲ್ಲ ಅಂಚಾದು ಅಕ್ಲಿಗೆ ಇಲ್ಲಡಿ ಕನ್ನಡ ಭಾಷೆಯಲ್ಲ ತುಳು ಇದ್ದ ಸುಲಲಿತವಾದ ಬರಂದುಂಡು ಅಕ್ಲಿಗೆ ಬಾರಿ ಉಮೇದು ಬಾರಿ ಖುಷಿ ಅಂಚಾನಿದ ಹತ್ರ ಜೋಕುಲಿಗೆ ನಮ್ಮ ಇಂಚಿತ್ತಿನ ಎಲ್ಲೆಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಇದು ಐಟು ಒಲವು ಪುಟ್ಟದು ಐತ ಮುಖಾಂತರ ಭಾಷೆದ ಬಿತ್ತ ಪ್ರೀತಿ ಬರ್ತದೆ ಭಾಷೆಗಳ ನಾವು ಬಾರಿ ಬಿಸು ಪರ್ಬ ಬಂದ್ಬಿಟ್ಟು ಕೆಲವು ಪರ್ಬಗಳು ದುಮ್ಮು ಮತ್ತು ಪರ್ಬಲು ಮಾಡ್ತಾಯಿತ್ತು ನಿತ್ಯ ಆ ಪರ್ಬಲು ಓಡಿ ಬಂತು ನನಗೆ ಗೊತ್ತಿತ್ತು. ಬಿಸು ಪರ್ಬ ವರ್ಷದ ಪ್ರಾರಂಭದ ದಿನೊಟ್ಟು ಆಗ್ತಿದ್ದ ಕಾರ್ಯ ಅವೇನು ಎಂಕುಲು 40 ವರ್ಷದಿಂಚ ಮಲ್ತೊಂದಿಲ್ಲ ಒಟ್ಟಿಗೆ ಸಾಹಿತ್ಯ ಬುಲೆಯರ ಬೋಡಾದು ನಾಟಕ ಕೃತಿ ರಚನೆದ ಒಂಜಿ ಒಂದಲ್ಲ ಅವು ಐಕ್ ಖುಷಿ ಅದು ನಮ್ಮ ಪೂಜ್ಯ ಕಾವಂದೇರು ಐಕ್ತ ಬಹುಮಾನ ಒಂಜಿ ಹತ್ತು ರಡ್ಡು ಮೂಜಿ ಬಹುಮಾನ ಮುಟ್ಟ ಕೊರಡೊಂದು ಆ ಮೊತ್ತಲು ಪ್ರತಿ ವರ್ಷದ ಆ ಕಾಲುಡ ಅದು ಒದಗಾದ ಗೊತ್ತಿದೆ ಅಂಚ ಸಾಧಾರಣ ಒಂದು 40 ವರ್ಷ ಅವಲ ಆ ಒಂದು ಏತ್ ಕೃತಿಕುಲು ಬೈತುಂಡು ಏತ್ ಉಂದು ಆಗ್ತದೆ ಒಂದು ನಮ್ಮ ಐಟು ಗೊತ್ತಾಗ ಮತ್ತ ಪದ್ಯ ಕವಿತೆ ಮಾತ್ರ ಎಂತೂ ಅಂದ್ಕೊಂಡು ಅಂಚ ನನ್ನ ಒಂಜಿ ಎನ್ನ ಸಜೆಷನ್ ದಾನೆ ಪಣ್ಣಾಗ ನಾಟಕ ಪದ್ಯ ಕಾವ್ಯ ಗ್ರಂಥ ಪೂರಾ ನಮ್ಮನೇಡು ಮಾತೈತೆ ಆಂಡು ತೊಳುಟು ಒಂಜಿ ಆತುಜಿ ಅವು ಒಂಚಿನ ತುಳು ಪಾಡದನ ರಚನೆ ಆ ದುಮ್ಮುದ ಪಾಡದನೇ ಮತ್ತೊಂದು ಐಟೇ ಪೊರಲೊಂದು ಪುನಃ ಅಂದರೆ ಏತೋ ಕಥೆಗಳೊಂದು ಜಾನಪದ ಅವೇನೇ ದೆತ್ತೊಂದು ತುಳು ಪಾಡ್ದನ ರಚನೆ ಮಲ್ಪಂಚಿತ್ತಿನ ಒಂದು ಕಾರ್ಯ ಆನಂದ ಅಂಡ ಅಡೆಗೆ ಪರಿಪೂರ್ಣ ಆಪುಂಡು ನಮ್ಮ ಸಾಹಿತ್ಯದ ಸಂಧಿಯನ್ನ ಒಂದು ಸಂದೇಶ ಐತ ಒಂದು ಪ್ರಯತ್ನ ಆವಡು ಸೊಲ್ಮೇಲೆ ದಾಮೋದರ ಮಿಸರ್ಗೆ ಇತ್ತೆ ಕಡೆಕಾದ ನಮ್ಮ ಯಾದವ್ ಕರ್ಕೇರ್ ದಾದಾಂಡಲ ಪಂತ್ ಇಚ್ಛ ಮಲ್ಪೋರ ಸಂಘಟನೆದಾಗ ತುಳುತ ಕೆಲಸ ಮಾಡ್ತಾನಕ್ಕೆ ಒಂಜಿ ಎಚ್ಚರ ಜೀವನೋಡು ಎಂಚಿನ ಪಂದಕ ಒಂದು ಮಾದರಿಗಳ ಮುಟ್ಟೋಡು ಯಾಕಡೆ ತುಳುಕುಟದ ಒಂಜಿ ಮದತ ಪೋಡು ನಮ್ಮ ಮಹಿಳೆಯರ ಗಾದೆ ಒಂದು ಮದರಂಗಿದ ಬಾರಿ ಪೊರ್ಲದ ಬಾರಿ ಜನ ಸೇರಿನ ಬಾರಿ ಜನ ಸೇರು ಒಟ್ಟು ಮಾತೇರಿನ ಒಟ್ಟು ಪಾಡಿನ ಕೆಲಸ ಮಾಡ್ಕೊಡು ಯೋಜನಾಬದ್ಧ ಕೆಲಸ ಮಾಡ್ಕೊಳ್ಳಿ ಇಂತೋಜು ತುಳುಕೂಟ ಉಡುಪಿ ವೈಕಂಜಿ ಮಾರ್ಗದರ್ಶನ ಒಂದು ಪಂಡ ತಪ್ಪ ಒಂದು ದಯಪಂಡ ಒಂದು ಸಂಚಾಲಕರು ಸಂಚಾಲಕರು ಅವೇನೊಂದು ಯೋಜನೆ ಮಾಡ್ಬೇರು ಅಧ್ಯಕ್ಷರು ಕಾರ್ಯಂತರ ಅವೇನು ಮೆಚ್ಚವೇರು ಬಕ್ಕ ಸಮಿತಿ ಎದುರು ಬರ್ಕೊಂಡು ಅವರು ಸೈನ್ನ ಅಂತ ಬಕ್ಕ ಕಾರ್ಯ ಯೋಜನೆ ಬರ್ಕೊಂಡು ಬಕ್ಕ ಆಯ್ತಾ ಒಂಜಿ ಪಿರ ತಿರುಗಿದುಪಿನ ಇವ್ಯಾಲ್ಯೂಯೇಷನ್ ಕೆಲಸ ಆಗ್ಬೋದು ಒಂದು ಪೂರ ಒಂದು ಅಚ್ಚುಕಟ್ಟ ಅದು 10-14 ನಡ್ತೊಂದುಂಟು ವರ್ಷ ಪೂರ್ತಿಲ ಮಾತೆಲ್ಲ ಒಂಜಿ ಸಕ್ರಿಯರಾದ ಒಂಜಿ ತುಳುಕೊಟ ಆ ಮಾರ್ಗದರ್ಶನ ಬೋರ್ಡಿನ ದಂಡ ತುಳುಕೊಟ್ಟೋಡು ಖಂಡಿತ ಗೊತ್ತು ಬಲ್ಲೆ ನಮ್ಮ ತುಳುಕ ಹತ್ರ ಬೆನಕ ಸೊಲ್ಮೇಲೆ ಇತ್ತೆ ಈ ಒಂಜಿ ಸಂದೇಶ ನಮಕ್ ದಾದ ಬರ್ಕೊಂಡು ಬಂಡ ಶಾಲೆಲೆಡು ಜೋಡಣೆ ಮಲ್ಪಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪಲೆ ಬಹುಮಾನలను ಕೊರ್ದು ಅಕ್ಲೇನು ಒಂಚೂರು ಉತ್ಸಾಹ ಬರ್ಪಿಲಕ ಮಲ್ಪಲೆ ನೆತ್ತ ಒಟ್ಟುಗು ಕಡೆಕಾದ ಎನ್ನ ಒಂಜಿ ಅಕಾಡೆಮಿದ ಪರವಾದಿ ಆನೊಂಜಿ ರೆಡ್ಡ ಸಂದೇಶಲು ಒಂಜಿ ಸಂಘಟನೆಲು ಜೋಡಣೆ ಆಪುನಂಚಿನ ಮಾಮಲ್ಲ ಅಗತ್ಯ ಏನಿ ಉಂಡು ನಮ್ಮಡ ತುಂಬ ಸಂಘಟನೆಲು ಉಂಡು ಆಂಡ ಸಂಪರ್ಕವಂತ ಕಮ್ಮಿ ಉಂಡು ಬಂಡದು ತೋಜುಂಡು ಅಂಚ ಮಾತ ಸಂಘಟನೆಲು ಒಟ್ಟು ಸೇರಿದು ಒವೇ ಒಂಜಿ ಸಂಘಟನೆ ದಕ್ಕಲು ಒಂಜಿ ಕಾರ್ಯಕ್ರಮಕ್ಕೆ ಕೈಪಾಡಿಯರಿಂದ ಬಾಕಿದಕ್ಕಲ್ಲ ಐತ ಒಟ್ಟುಗು ಸೇರನ್ನಾಗ ನಮಕ್ ರಾಜ್ಯ ಮಟ್ಟದ ಬಲ ಬರ್ಕೊಂಡು ಬಂಪುನ ವಿಚಾರ ಅವೇ ರೀತಿಯ ನನ್ನೊಂಜಿ ವಿಚಾರ ಇಲ್ಲಡು ತುಳು ಬಾತಿರನು ತುಳು ಪತ್ರಿಕೆಲೇನು ಓದುನು ತುಳು ಮಾಧ್ಯಮ ತುಳು ಚಾನೆಲ್ TV ಚಾನೆಲ್ಲೇನು ನಮ್ಮ ಒಂಚೂರು ಪ್ರೋತ್ಸಾಹ ಮಲ್ಪಡು ಐತ ಕಾರ್ಯಕ್ರಮಲೇನು ತೋಡು ತುಳು ಪತ್ರಿಕೆಲೇನು ನಮ್ಮ ಬೆಳೆಪವಡು ಒಂದು ಮಾತ ಇತ್ತದ ಒಂಜಿ ಅಗತ್ಯ ಬಂಪನ ವಿಷಯ ನಮಕ್ ಮುಲ್ಪ ತೆರೆದು ಈ ಸಂದೇಶನನ್ನು ನಮ್ಮ ಇದೇಬೋದು ನಮ್ಮ ಅಂಚಿಂಚಿ ಇಲ್ಲದಕ್ಲೆಗಳ ತೆರಿಭವನಂಚಿನ ಒಂದು ವ್ಯವಸ್ಥೆ ಈ ಕಾರ್ಯಕ್ರಮದ ಮೂಲಕ ಅವಡು ಬಂಡದ ಹಾರೈಸಬೆ ಮೂಲ ಬೇತ ತುಳು ಒಕ್ಕೂಟದಕ್ಲೇನು ಒಟ್ಟು ಪಾಡ್ದು ಒಂಜಿ ಪಾತೆರಪಾಯಿನ ಉದ್ದೇಶದಾದ ಬಂಡ
ಮೂಲು ಕುಲ್ಲಿನಂಚಿನ ಕಿನ್ಯ ಜೋಕುಲೆಗ್ ಸಮೇತ ಒಂತೆ ಮಾಹಿತಿ ತಿಕ್ಕಡು ಒಂತೆ ಮಾಹಿತಿ ಸಂಘಟನೆಲು ಉಲ್ಲ ಎಂಕಲ್ಲ ಇಂಚಿನ ಒಂಜಿ ಕೂಡು ಒಂಜಿ ವ್ಯವಸ್ಥೆಗೆ ಸೇರೋಡು ಪನ್ಪುನಂಚಿನ ಒಂಜಿ ಆಸಕ್ತಿಲ ಬರಡು ನೆತ್ತ ಸಂದೇಶ ಪೋಡು ಬಂಡದು ಕಡೆಗಾದ ಬಂದಲೆ ಒಂಜಿ ಸುಭಾಷಿತ ನೆನಪು ಬರ್ಪುಂಡು. ಅನ್ಯಸ್ಥಾನೆ ವೃಥಾ ಜನ್ಮ ನಿಷ್ಫಲಂ ಚ ಗಥಾಗತಂ ಭಾರತೀ ಚ ಕ್ಷಣಂ ಜನ್ಮ ಸಾರ್ಥಕಂ ಶುಭಕರ್ಮದಂ ಪನ್ಪುಂಡು. ಪಂಡ ಈ ಭಾರತ ಮಾತನ ಒಂಜಿ ಮಟ್ಟೆಲಡು ನಮ್ಮ ಒಂಜಿ ಜನ್ಮ ಒಂಜಿ ಕ್ಷಣದೆತ್ತನಲ್ಲ ಅವು ಸಾರ್ಥಕ ಬೇತೆ ಒವೇ ಒಂಜಿ ಸ್ಥಾನಡು ನಮಕ್ ಏತು ಜನ್ಮ ಬತ್ತಂದಲ್ಲ ಅವು ಉಪಯೋಗ ಇಜ್ಜಿ ಪನ್ಪುನಂಚಿನ ಒಂಜಿ ಸಂದೇಶ ಇನಿ 100ಕ್ಕೆ 100 ಸತ್ಯ ದಾಯಗಂದು ಬಂಡ ಆತು ವೈವಿಧ್ಯತೆ ಆತು ಸಂಪದ್ಭರಿತವಾಯಿನಂಚಿನ ದೇಶ ಐತ ಒಂಜಿ ಆ ದೇಶಡು ಒಂಜಿ ಮಲ್ಲ ಬೆರ್ಮೆದ ಮಾತ ದೇವರನ ಒಂಜಿ ದೇವಸ್ಥಾನದ ಹೆಬ್ಬಾಗಿಲು ಪನ್ಪುನಂಚಿನ ಒಂಜಿ ತುಳುನಾಡು ಈ ತುಳು ಭಾಷೆಲ ಒರಿಯೋಡು ತುಳು ಸಂಸ್ಕೃತಿಲ ಒರಿಯೋಡು ನೆತ್ತ ಒಟ್ಟುಗು ಭಾರತ ದೇಶದ ಬೇತೆ ಭಾಷೆಲ್ಲ ಒರಿಯೋಡು ಪನ್ಪುನ ಪ್ರೀತಿ ವಿಶ್ವಾಸ ಇಂಕ್ಲುಗುಂಡು ನಮ್ಮ ಹೋರಾಟ ಏಪಗಲ ನಮ್ಮ ಭಾಷಾ ಸಂಸ್ಕೃತಿದ ಒಂಜಿ ಬೆಳವಣಿಗೆಗಾದ ಗುಂಡ ಬೊಕ್ಕೊಂಜಿ ಭಾಷೆದ ವಿರೋಧ ಹತ್ತು ಪನ್ಪುನ ಒಂಜಿ ಭಾವನೆಲ ಮಾತೆರಡಲ ಇಪ್ಪುಡು ಪನ್ಪುನಂಜಿ ಸಂದೇಶನ ಅಕಾಡೆಮಿದ ಪರವಾದಿ ಯಾನು ಪಂಡೊಂದು ಇನಿ ನಮ್ಮಟ್ಟು ದೂರದ ಉರುಡ್ದುಲ ಮುಟ್ಟದ ಉರುಡ್ಲ ಬತ್ತದ ಪಾಲ್ಪಡೆನಂಚಿನ ಶ್ರೀಯುತ ಯಾದವ್ ಕರ್ಕೇರ ಶ್ರೀಯುತ ದಾಮೋದರ್ ನಿಸರ್ಗ ಬೊಕ್ಕ ಶ್ರೀಯುತ ಧರ್ಮಪಾಲ್ ದೇವಾಡಿಗ ಮೆರೆಗು ತುಳು ಅಕಾಡೆಮಿದ ಪರವಾದ ಅಂಚನೆ ಮುಲ್ಪ ಸೇರಿದಂಚಿನ ಮಾತಾ ಸಭಿಕರ್ನ ಪರವಾದ ವಿಶೇಷವಾದ ಸೊಲ್ಮೆ ಸಂದಾಯಿತ ಮಂತಂದು ನನ್ನ ದುಂಬದ ಕಾರ್ಯಕ್ರಮಕ್ಕೆ ಸಲ್ಲದ ನಮ್ಮ ಈ ಕಾರ್ಯಕ್ರಮ ಮುಗಿಪ ಒಂದೆಲ್ಲ ಸೊಲ್ಮೆ ಇಡೇಕೊರ್ನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಪಕ್ಕ ಅಧ್ಯಕ್ಷರು ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಮಂತ್ರಿಗಳು ಸೊಲ್ಮೆ. ಭಾಷಾ ಸಂಸ್ಕೃತಿ ನೆತ್ತ ಬಗ್ಗೆ ಪೊರ್ಮಾಟದ ಬಗ್ಗೆ ಮೂಜಿ ಕೂಟದಕ್ಕಲು ಇಂಥ ದಿನಟು ಒಂಜಿ ಆತ ತುಳಿಪು ಕೂಟ ಮಲ್ತ ಬಹುಶಃ ನಮ್ಮ ಕಾತ ತೆರಿವು ಏತ ಕಷ್ಟ ಕಾರ್ಪಣ್ಯಡೆ ತುಳು ಭಾಷೆ ಉಳಿಚಲ್ಗೆ ಜಿಂಜ ಬೆನ್ನಿನ ಹಿರಿಯ ಒಂಜಿ ತುಳು ಕೂಟದಕ್ಕಲು ಇಂಥ ದಿನಟು ಮೂಜಿ ಕೂಟಗಳಲ್ಲಿತ್ತ ಜಿಂಜ ಅವೇತು ಕೂಟಲುಂಡ ಅಂಡ ಸಮಯದ ನೆನಪು ಮಿತಿಗೋಸ್ಕರ ಒಂಜಿ ಮೂಜಿ ಕೂಟಗಳು ಮಾತೇಳ ಒಂದೇ ಪಾತ್ರೆಡು ಸೋಲಿತು ಸ್ವಲ್ಪ ಸನ್ನದು ನಮ್ಮ ಲೇಸನ ತುಂಬರಿಪ ಮಾತೆಲ್ಲ ಅವಕಾಶ ಕೊಡುವಂದ್ರೆ ಕಡ ಮಾತೆಲ್ಲ ಭಿನ್ನ ಹೋಗ್ತವಲ್ಲ.